ಇನಿ ಸೊಲ್ಮೆ ಕ್ಯಾಮರಾದೊಟ್ಟಿ ಇಂಕುಲ್ ಬೈದಿನಿ ಸಜಿಪ ನಡು ಪನ್ಪನ ಚಿತ್ತಿನ ಒಂಜಿ ಊರುಡುಪುನ ಚಿತ್ತಿನ ಶ್ರೀ ನಾಲ್ಕೈತಾಯ ದೇವಸ್ಥಾನಗೆ ಮುಲ್ಪದ ದೈವ ಇಡಬತ್ತು ನೆಲೆಯುಂತಿನ ಚಿತ್ತಿನ ಒಂಜಿ ಕಾರಣಿಕದ ಕತ್ತೆದಾದ ಒಂದಿನ ಮಾತೆಲ್ಲ ನಮ್ಮ ತೆರೆಯೊಂದು ಬರ್ಕ ಜಾತ ಕಷ್ಟ ಪರಿಹಾರ ಮನ್ಪುಲೆ ಅತ್ತನಾಂಡ ಸಂತಾನ ಭಾಗ್ಯ ಮನ್ಪುಲೆ ಅತ್ತನಾಂಡ ಒಂಜಿ ಇಲ್ಲು ಕಟ್ಟರೆ ಇಂಗ್ಲಿ ಮನಸ್ಸಾವೊಂದು ಆ ಇಲ್ಲು ಕಟ್ಟುನ ಚಿತ್ತಿನ ಭಾಗ್ಯನ ಒದಗಿಸಲ ಮನ್ಪುನ ಚಿತ್ತಿನ ಪ್ರಾರ್ಥನೆ ಮುಲ್ಪ ಬರ್ತದೆ ನಮ್ಮ ದೈವದ ಪನ್ಪೇರಿಗೆ ಇಲ್ಲಡ ದದಾಂಡ್ಲ ದುಷ್ಕೃತ್ಯದ ದೋಷೋಲ್ ಮಾತ ತೋಜಿನಿಂದಾಂಡ ಮೂಲ ಪೂಜೆ ಆಪನ್ ಪ್ರತಿ ಅಂಗಾರದಲ್ಲಿ ಆ ದಿನ ತಾರಾಯಿ ಗೊರಪೇರು ಓಡುಂದಾಂಡ ಆ ತಾರಾಯಿನ ಕೊನದು ಇಲ್ಲಲ್ಲಿ ಕಟ್ಟುಂಡ ಓವೇ ಅವಗಡಲ ಆ ಪೂಜೆ ಅಂತ ಪನ್ಪುನ ನಂಬಿಕೆ ನಮ್ಮ ಕೋರಿಗುಂಟ ಅದು ಪುನಗ ನೆರೊಂಡ್ರೆ ಬಲ್ಲಿ ಆಕೆರೆ ಬಲ್ಲಿ ಈ ಗ್ರಾಮ ಗಲಾಟೆ ಮಂತೊಂಡ್ರೆ ಬಲ್ಲಿ ಈ 4 ಗ್ರಾಮ ದುಂಬುದಕ್ಲ ಬಾರಿ ಮಲ್ಲ ನಂಬಿಕೆ ಒಂಜಿ ವೇಳೆ ಕೋರಿಗುಂಟ ಅದು ಪುನಃ ಗಲಾಟೆ ಮಂತಂದ್ರೆ ಆಗ ಬಾರಿ ಮಲ್ಲ ದೋಷ ಉಂಡು ನಾಲ್ಕೈತಾಯ ದೇವಸ್ಥಾನಡಿ ಆ ದೈವದ ಪ್ರತಿರೂಪನೇ ಕೋಚ ಪೂಜಾರ್ಲು ಬಂದು ದುಂಬು ಕುಳ್ಳಾಡ್ತಿನ ಅದನ್ನ ದೇವರ ಚಾಕ್ರಮರ್ಪಣ ಭಾಗ್ಯ ಇಟ್ನೆಟ ಪರ್ಲು ನಡಪಾಂದುಲ್ಲೇರು ಈ ಕೋಟಿ ಚೆನ್ನೈಯರು ಸೂರ್ಯಪಾರ್ದಿನ ಚಿತ್ರ ಕಲ್ಲು ಐತೊಂಜಿ ವಿಶೇಷತೆ ಇತ್ತೆಲ್ಲ ಕಲ್ಲು ಉಂಡಿಗೆ ಮುಲ್ಪ ಕೋಟಿ ಚೆನ್ನೈಯರು ಗುರುಕುಲ ವಿದ್ಯೆ ಕಲ್ತದು ಅಲ್ಪ ಅಲ್ಪ ಗರುಡಿ ಮಂತ ಒಂದು ಬಣ್ಣಾಗ ಎಂಕಲ್ನ ಮಗನೆಗಳ ಸಜಿಪ ಮೂಡಾಗ ಬತ್ತೀರಿಗೆ ಬಣ್ಣಾಗ ಅಲ್ಪ ದೈವಂಗುಲು ಮೂಲು ಆಡಳಿತ ಅಕಲ್ನ ಸಾಮ್ರಾಜ್ಯ ಅನುಮತಿಕೆ ನೋಡು ಅಕಲ್ನ ಭೂಮಿ ಮನ್ಪೋಡುದಂಟ ಅಂಚೆ ಎಂಕಲ್ ಒಂಜಿ ಗರುಡಿ ಮನ್ಪೇರ ಉಂಡು ನಿಖಲ್ ಒಂಜಿ ಅವಕಾಶ ಮಂತು ಕೊಡುಗೆ ಅಂದಾಗ ಎಂಕಲ್ನ ಮಗನೆಡು ಒಲ್ಲ ಮನ್ಪೇರ ಅವಕಾಶ ಇಜ್ಜಿ ನಿಖಲ್ ಪೋಲೆ ಎಂದು ಬಂದಾಗ ನಮಸ್ಕಾರ ಸೊಲ್ಮೆತು ಒಂದು ಪುಣ್ಯಚಿತ್ರ ಮಾತೆರೆಗಳ ಉಡಲು ದಿಂಜಿನ ಸೊಲ್ಮೆಲು ನಮ್ಮ ತುಳುವ ನಾಡದ ಆಚಾರ ವಿಚಾರಲು ಐತ ಒಟ್ಟಿಗೆ ಸಂಸ್ಕೃತಿ ಸಂಪ್ರದಾಯ ಮಧ್ಯ ಒಂದು ಪುಣ್ಯಚಿತ್ರ ಆಚರಣೆ ಒವಾಂಡಲ ಕಾರಣಿಕದ ಕ್ಷೇತ್ರ ಎತ್ತನಾಂಡ ಅವೇನು ನಿಕ್ಲಿಗೆ ತೊಚ್ಪವನ ಚಿತ್ರನ ಪ್ರಯತ್ನ ಎರಡಲವರಿ ತುಳುವೆ ಸಾಧನೆ ಮಲ್ತೊಂದು ಪಂದಿತ್ತನಾಂಡ ಆ ಸಾಧಕನಲ್ಲ ನಿಖಲ ಪರಿಚಯ ಮಲ್ಪನ ಚಿತ್ರ ಎಲ್ಲಿಯ ಪ್ರಯತ್ನದ ಒಟ್ಟಿಗೆ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಇಂಕಲು ನಿಖಲ ದುಂಬದಿಕ್ಕಗುಲ್ಲ ಅಂಚಾದು ಇನಿ ಸೊಲ್ಮೆ ಕ್ಯಾಮರಾದೊಟ್ಟಿ ಇಂಕುಲ್ ಬೈದಿನಿ ನಮ್ಮ ಸಜಿಪ ನಡು ಪನ್ಪನ ಚಿತ್ತಿನ ಒಂಜಿ ಊರುಡುಪುನ ಚಿತ್ತಿನ ಶ್ರೀ ನಾಲ್ಕೈತಾಯ ದೇವಸ್ಥಾನಗೆ ನಾಲ್ಕೈತಾಯ ದೇವಸ್ಥಾನದ ಕಾರಣಿಕದ ಕಥೆದಾದ ಮುಲ್ಪದ ದೈವ ಇಡಬತ್ತು ನೆಲೆಯುಂತಿನ ಚಿತ್ತಿನ ಒಂಜಿ ಕಾರಣಿಕದ ಕಥೆದಾದ ಒಂದಿನ ಮಾತೆಲ್ಲ ನಮ್ಮ ತೆರೆಯೊಂದು ಬರ್ಕ ಬಲೆ ಸಜಿಪ ನಡುಡುಪುನ ಚಿತ್ತಿನ ಮಮಲ್ಲ ಕಾರಣಿಕದ ಜಾಗೆ ಶ್ರೀ ನಾಲ್ಕೈತಾಯ ದೇವಸ್ಥಾನಗೆ ಪೋದು ಬರ್ಕ ಬಡಕಾಯಿ ಭದ್ರಗಿರಿ ಹಿಡಿದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡಾಯಿ ಘಟ್ಟದ ಬರಿಡಿದು ಪಡ್ಡಾಯಿ ಕಡಲವರೆ ಮುಟ್ಟ ವಿಶಾಲವಾದ ಪುಣಚಿತ್ರ ಬಾರಿ ಪೊರ್ಲ ಕಂಠದ ನಾಡು ಕಾರ್ಣಿಕದ ಬೂಡು ಅವು ನಮ್ಮ ತುಳುವ ನಾಡಿಗೆ ಅಂಚಾದು ತುಳುವ ನಾಡಿಡು ದೈವಾರಾಧನೆ ಅತ್ತನಾಂಡ ದೇವಸ್ಥಾನದ ಆರಾಧನೆ ಮಸ್ತ್ ತುವಂದುಪ್ಪ ಪ್ರತಿ ಒಂಜಿ ಊರುಡು ಅತ್ತನಾಂಡ ಪ್ರತಿ ಒಂಜಿ ಆ ಇಲ್ಲಾಡ್ಲ ನಮ್ಮ ದೈವ ದೇವರನ್ನ ಆ ಚಾಕಿರಿ ನಿಮ್ಮಲ್ಪನೇ ನಿಂಗಳು ತುವಂದುಪ್ಪ ಅಂಚಾದು ಪ್ರತಿ ಒಂಜಿ ಕ್ಷೇತ್ರ ಒಂಜೊಂಜಿ ಕಾರಣಿಕದ ಕಥೆ ಎಪ್ಪುಂಡು ಅಂಡ್ ಎಂಕುಲ್ ಇನ್ನಿ ಸೊಲ್ಮೆ ಕ್ಯಾಮರಾದೊಟ್ಟಿಗೆ ಬೈದಿನಿ ಪರಮ ಪವಿತ್ರವಾದ ಚಿತ್ರ ಕ್ಷೇತ್ರ ಶ್ರೀ ನಾಲ್ಕೈತಾಯ ದೇವಸ್ಥಾನ ಸಜಿಪ ನಡು ಪನ್ಪಿನ ಚಿತ್ರ ಕ್ಷೇತ್ರಗೂ ಅಂಚಾದೆ ಮುಲ್ತ ಕಾರಣಿಕದ ಕಥೆದಾದ ನಾಲ್ಕೈತಾಯ ಪನ್ಪಿನ ಚಿತ್ರನ ದೈವದ ಪುರಾಪುದಾದ ನಿನ್ನ ಮಾತೆಲ್ಲ ಕೇಳೊಂದು ವರ್ಕ ನಮ್ಮೊಟ್ಟಿಗೆ ಆ ಸಜಿಪ ನಡು ಗ್ರಾಮದ ಆ ಸತೀಶ್ ಪೂಜಾರ್ಲು ನಮ್ಮೊಟ್ಟಿಗೆ ಇಲ್ಲರಿ ಸತೀಶನ್ನ ಸುರುಕಾದಿರೆಗೆ ನಮಸ್ಕಾರನ ಸಂದಾಯ್ತ ಬಂತಂದಲ್ಲ ಸತೀಶನ್ನ ಪ್ರತಿಯೊಂದು ಕ್ಷೇತ್ರ ಇಂಕುಲು ಒಂಜೊಂಜಿ ದೈವದ ಆರಾಧನೆ ಮಲ್ತುಂಡೇನು ಕೇನೊಂದು ಬರ್ಪ ತೂವೊಂದು ಬರ್ಪ ಐಟ್ ಕಲ್ಲುಟ್ಟಿ ಅದಪ್ಪು ಪಂಜುರ್ಲಿ ಅದಪ್ಪು ವೈದ್ಯನಾಥ ಅದಪ್ಪು ಇಂಚಿತ್ತಿನ ಸಾರ ಸಾರ ದೈವ ದೇವರನ ಕತೆ ನಿಂಗ್ಲು ಕೇಂದ ಅಂಡ ಸಜಿಪ ನಡು ಗ್ರಾಮಡ್ ನಾಲ್ಕೈತಾಯ ದೈವ ಪನ್ಪುನಲ ಉಂಡು ಪನ್ಪಿಂಚಿತ್ತಿನ ಪರಮ ಸತ್ಯ ಅಂಚಾದು ನಾಲ್ಕೈತಾಯ ದೈವಸ್ಥಾನದ ಈ ನಾಲ್ಕೈತಾಯ ದೈವದ ಬಗ್ಗೆ ಎಂಕ್ಲಿಗ್ಲ ತೆರೆಯ ನಡು ಪನ್ಪಿನ ಚಿತ್ರ ಅಂಗಲಪ್ಪು ಸತೀಶನ್ನ ರಡ್ಡು ಕತೆ ದಾದ ಉಲ್ಲೇಖ ಮನ್ಪರ್ನಿತ್ತ ಬಗ್ಗೆ ನಮ್ಮ ಹಿರಿಯಕ್ಕಲು ಪಂತನ ಪ್ರಕಾರ ಯಾನು ಪನೋಲಿ ಎಂಗ್ಲೆ ಹಿರಿಯಕ್ಕಲು ಹೇಳಿ ತಿರುಗೊಂದು ಬೈದನ ಕೊಂಚ ಕುತೂಹಲ ಬೇತೆ ಬೇತೆ ಊರದ ದೈವದ ವಿಚಾರಣೆ ಇಂಚ ತೆರಿವನ ಅಂಚನೆ ಎಂಕಲ್ನ ಊರದ ದೈವದ ವಿಚಾರ ಆಚಾರ ವಿಚಾರ ಎಂಗ್ಲೆ ಗೊತ್ತು ಪಡುವಣ ಕುತೂಹಲ ಒಂದು ಜಾತಿ ಹಿರಿಯಕ್ಕಲ ಕೇನ್ನ ಪ್ರಕಾರ ಗೊತ್ತುತ್ತೇನೆ ಯಾನಿ ಪನೋಲಿ ಖಂಡಿತ ನಮ್ಮ ಈ ಊರಿಗೂ ತಯಾರು ಸಜಿಪ ಅಂದ್ ಬಂಡಾರ ಸಜಿಪ ರೆವೆನ್ಯೂ ಮೂಲಕ ಸರ್ಕಾರದ ಪುದರಗಾನಗ ಸಹ ಆತನು ಅವು ತಜಿಪ ಅಂದ್ ಪನ್ಪನ ಸುರುಕಾದ ಪನದಲ್ಲಿ ನಮ್ಮ ಊರು ತಜಿಪ್ಪ ದುಂಬುಡ್ದಂಚ ತಜಿಪ್ಪ ಅಂದಿತ್ತೀನಿ ಬೊಕ್ಕ ಅವು ಸರ್ಕಾರಿ ದಾಖಲೆಗಾನಗ ತಾ ಸಹ ಆದಬಹುದು ಕೆಲವೊಂದು ಊರದ ಪುದರ ಪರಿವರ್ತನೆ ಆಯ್ಲೆಕನೆ ನಮ್ಮ ಊರದ ಲಂಚನೆ ಆತನು ಈ ತಜಿಪ್ಪ ಮಾಗನೆ ಅಂದ್ ಪೇರು ಮಾಗನೆ ಪಂಡ 4 ಗ್ರಾಮ ಅಂದ್ ಮೂಡ ಮುನ್ನೂರು ನಡು ಪಡು ಅಂದ್ ಈ ಕ್ಷೇತ್ರ ಉಪ್ಪನಿ ನಮ್ಮ ನಾಲ್ಕೈತನ ಸ್ಥಾನದ ಕ್ಷೇತ್ರ ಉಪ್ಪನಿ ಸಜಿಪ ನಡು ಗ್ರಾಮ ಎನ್ನ ಇಲ್ಲುಪ್ಪನಿ ಸಜಿಪ ಮೂಡ ಗ್ರಾಮ ನಾಲ್ಕೈತೆ ದೈವ ಸುರುಕು ಒಡೆ ಬೈದಿನಿಕೆ ಅಂಡ ಸಜಿಪ 300 ಗ್ರಾಮಗ್ ಅಂಚೆ ಒಂಜೆ ಕೊಂಜಿ ಸಂಬಂಧ ಉಂಡು ಈ 4 ಗ್ರಾಮಗಳ ಸಂಬಂಧಪಟ್ಟ ದೈವಸ್ಥಾನ
ಓಕೆ ಒಂದು ಓನು 4 ಗ್ರಾಮಾಡು ನೇಮ ಆಪುಂಡ ಪಂಡ ದೈವಂಗಲ್ನಾದು ಪಡ ಉಲ್ಲಾಲ್ದಿ ಅಮ್ಮನಾದು ಪಡು ವಾ ನೇಮೋತ್ಸವ ಆಪುಂಡಲ್ಲ ಮುಲ್ಪಡದು ಭಂಡಾರ ಪೋಡು ಒಂದು ಪನ್ಪನ ಈ ದೈವಸ್ಥಾನ ಮುಲ್ತ ಭಂಡಾರ ಪೋಡು ಅಲ್ಪಡ್ದು ಉಲ್ಲಾಲ್ದಿನ ಮಾಡಬಹುದು ಅಲ್ತಿರ್ದು ಭಂಡಾರ ಬರ್ಕೊಂಡು ದೈವಂಗಲ್ನ ಭಂಡಾರ ಬೇತೇನೆ ಬರ್ಕೊಂಡು ಮುಲ್ತ ಭಂಡಾರೆಲ್ಲ ಪೋಪುಂಡು ಮಾತ ಕ್ಷೇತ್ರಡ್ಲ ಪೋದು ಪಂಡ ಮೂಲು ಸುರೂತ ನೇಮ ಎಂಕಲ್ನ 4 ಗ್ರಾಮದ ಸುರೂತ ನೇಮ ಹೋಗ್ಕೆಂಡ ಪುದ್ದರ್ದ ಮೆಚ್ಚಿ ಮಕರ ಸಂಕ್ರಾಂತಿ ಜನವರಿಗೆ ಆಪುನ ಕಡೇತ ನೇಮ ಹೋಗ್ಕೆಂಡ ದ್ವೇ ಕ್ಷೇತ್ರ ಆಪುನ ಮೇ 8 ತಾರೀಕಿಗೆ ಆಪುನ ಅಂಚಿನ ಕಡೇತ ನೇಮ ಮೆಚ್ಚಿ ಸುರುಲ ಮುಲ್ಪ ಕಡಲ ಸುರು ಮುಲ್ಪಲ್ತ್ ಉಲ್ಲಾಲ್ದಿ ಅಮ್ಮನ ಅಲ್ಪ ಸುರು ಪುದರ್ದ ಮೆಚ್ಚಿ ಅಂತ ಪನ್ಪುನ ಕಡೇತ ನೇಮ ಮುಲ್ಪರ್ದ ಆಪುನಿ ಬೊಕ್ಕೊಂಜಿ ಅನು ಕತೆ ಇರೆಗೆ ಪನ್ಪೆ ಬತ್ತನ ಕತೆ ಕೇಂಡ ಐದು ದುಂಬಾದ ದಾದ ಪನೋಡು ಕೇಂಡ ಮೂಜಿ ತಿಂಗಳದ ನೇಮ ಜನವರಿ 14 ಶುರುವಾಂಡ ಮೇ ಮುಟ್ಟ ಮೂಜಿ ತಿಂಗಳದ ನೇಮ ಈ ಮೂಜಿ ತಿಂಗಳದ ನೇಮದ ಬೊಕ್ಕ 9 ತಿಂಗಳು ಮುಲ್ ನೇಮ ಇಚ್ಚಿ ಈ 9 ತಿಂಗಳು ದಾದ ಕೇಂಡ ಎಂಕಲೆಗೆ ಹಿರಿಯಾಕಲ್ ಪನ್ನ ಪ್ರಕಾರ ಎಂಚಿನ ಕೆಂಡ ಕಟ್ಟುಪಾಡು ಎಂಚು ಉಂಟು ಕೆಂಡ ಮೂಜಿ ತಿಂಗಳು ದೈವಂಗುಲು ಈ ರಾಜ್ಯವನ್ನು ಆಡಳಿತ ಮಂತಂಡ 9 ತಿಂಗಳು 4-5 ದೈವ ಒಂಜಿ ಭದ್ರತೆ ದೃಷ್ಟಿ ಈ ಗ್ರಾಮನು ಕಾಪಾಡೋಡು ಪಂಡ ತೂವನೋಡು ಒಂದು ಬಂಟೆ ಏನಿರ್ತ ದೈವಂಗಲ್ಲ ಬಂಟೆ ಅದು ಈ 4 ಗ್ರಾಮನು ಈ ಸಜಿಪ ಮಗನ ತೂವನೋಡು ಅನ್ಪನ ಆ ಕಟ್ಟುಪಾಡಿಗೆ ಅಂಚ ಅದು ಅವಿರ್ದು ಬೊಕ್ಕ ಇಂಚಿನ ಎತ್ತಲ್ಲ ಈ ದೈವದ ಶಕ್ತಿಗೆ ದೈವ ಅಂದೇ ಪನ್ಪೇರು ಪೂಜಾರನ್ನೆಲ್ಲ ಇಂಚಿನ ಪಂಡೇರು ಮಾತೆಲ್ಲ ದೈವ ಅಂದ ಪಂಡ 4-5 ಸಾಮಾನ್ಯ ಅದು ಪುದರ್ ಪನ್ ಪೂಜೇರು ನಮ್ಮ ಪುದರ್ ಪನಿರ ಬಲ್ಲಿ ದೈವ ಕಾವಂದಿ ಅಂತ ಪನ್ಪ ಪುದರ್ ಪನ್ಪನ ಇತ್ತದ ಜನರೇಷನ್ ಪೂರ ಪುದರ್ ಪನೊಂದು ಬೋಪನಮ ಸಾಮಾನ್ಯದ ಪುದರ್ ಪನಿರ ಬಲ್ಲಿ ಬೊಕ್ಕ ಮೂಲದಾದ ಅಂದು ಕೇಂಡ ಈ ದೈವ ಇಡೆ ಬತ್ತನಿ ಎಂಚ ಅಂದು ನಮ್ಮ ವಿಚಾರ ಕೇಂಡ 4-5 ಅಂದು ಬಾಯಿ ಪಾತ್ರೆಗೆ ನಮ್ಮ ಪನ್ಪ 4 ಕೈ ಉಂಡ ದೈವ ಕೇಂಡ 4 ಏನು ಪನ್ಪನ ನಮ್ಮ ದುಂಬುರು ಹಿರಿಯಾಕಲು ಬಂತಾರ 4 ಪಂಡ ದೈವದ ನೇಮ ಅನಗ ಮುಗದೀದು ಐಕ್ ಉದ್ದದ 4 ಜಪುಡವನಂಚಿನ ಆ ದೀಪುನಂಚಿನ ಕ್ರಮ ಉಂಟು ಆ ಸಂದರ್ಭ ಇತ್ತ ಉಂಟು ಪ್ರತಿ ನೇಮಡ್ಲುಂಡು ಆ ಸಂದರ್ಭ ಮುಗದೀದು ಪುನಗ ಏರ್ಲ ನೇಮ ತೂವಂತೇರ್ನ ಪಿರ ಜಾನೇಟ ಪೊಯರಬಲ್ಲಿ ಅಂತ ಪನ್ಪುನ ಕಟ್ಟುಪಾಡು ಉಂಟು ಏರ್ಲ ಪೋಪುಚಿರ ಅವು ಗೊತ್ತುಂಟು ಮಾತಿರೇಕಲ್ಲ ಈ 4 ಎಂದು ಪನ್ಪುನ ಈ ದೈವ ಎಂಕಲ್ನ ಸಜಿಪ ಮಗನಿಗೆ ಎಂಚ ಬತ್ತನದ ಕೇಂಡ ಕನಪಾಡಿಗೆ ಫಸ್ಟ್ ಬರ್ಪನಿಗೆ ಸುರುಕು ಕನಪಾಡಿಗೆ ಬತ್ತದು ಅಲ್ಪ ಕನಪಾಡಿತ ಎಡ ಅಲ್ಪ ಬಂಟೆ ಮೂಲು ಚಾಕಿರಿಗೆ ಜನ ಬೋಡ ಅಂತ ಕೇಂದಾಗ ಮುಲ್ಪ ಜನ ಉಂಡು ತಜಿಪದ ಮಗನೆಡೆ ದೈವಂಗುಲೆಗೆ ಬಂಟೆ ಇಜ್ಜಿ ಈ ಅಡೆ ಪೋ ಒಂದು ಸುದೆ ಕಡತ್ತು ಪೋ ಆಯರೆಗೆ ಪೋ ಒಂದು ಪನ್ನಗ ಅಲ್ಪರ್ದು ಕನಪಾಡಿರ್ದು ಸುದೆ ಕಡತ್ತದ ಈಮೇಗೆ ಬರ್ರೆ ಅಂದ್ರೆ ಸುದೆ ಬರಿಕೆ ಬನ್ನಗ ಇಂಚಿಡು ಒಂಜಿ ದೈವ ಉಂತೊಂದು ನತು 4-5 ತೂಪೇರ ಮಿಚ್ಚಿತ್ತು ದೈವ ಎಂಚೆ ಪುಣಿಗೇನ ನಂಗೆ ಪಣ್ಣಗನೆ ಒಂಥರ ರೋಮಾಂಚನ ಹಾಕೊಂಡು ಒಂಜಿ ತಾರಿ ಅತ್ತು ತಾರಿ ನಮ್ಮ ಮಾತೆಲ್ಲ ಇರೋಳು ತಿಂದುಪ್ಪ ಆ ತಾರಿ ಬಂದ್ಬಿಡು ಅಂಜಿನ ಉಂಡ ಒಂಜಿ ತಾರಿನ ಪೊಗೆಲ್ಗೆ ಪಾಡೊಂದು ಒಂಜಿ ತಾರಿಡು ಕೂಲಿ ಹಿಡ್ದು ಒಂದು ಉಂಡಿಗೆ ಸುದೆತ್ತ ಈಮೆ ಇಟ್ಟು ಅಂಚ ಆಮೇಲೆ 4-5 ಜೋರುಡು ಲೆತ್ತದು ಓಡ ಪತ್ತೊಂಬಲ್ಲ ಮನ್ನಗ ಈ ಏರು ಅಂದಗೇನುವಿಗೆ ಅಂಚಂಡ ಒಂದು ಇಮ್ಯಾಜಿನೇಷನ್ ಮನ್ಪುನಂಡ ಸತೀಶ್ ಅನ್ನ ಆಕಾರ ಏತು ಬೃಹತ್ ಅದು ಅವೇ ಐನ ನಂಗೆ ಪನಿಯರ್ನೇ ಒಂಥರ ಮೈ ತುಲೆ ಅಂಚ ಅವನು ದಯಕೆಂಡ ಆ ದೈವದ ಶಕ್ತಿ ಅಂಚಿನ ಇಪ್ಪು ಒಂಜಿ ತಾರಿನ ಪುಗೆಲ್ಡು ಬಾಡೊಂದು ತಾರಿಡು ಕೂಲಿದೆ ಕೊಡದಂಡ ಆತ ಪವರ್ಫುಲ್ ದೈವ ಇಂಚಿನ ಇಪ್ಪುನಾಗ ಈ ಓಡ ಕಂದಲ ಅಂತ ಪಣ್ಣಾಗ ಇಂಚಿದ ದೈವ ಕೇನುಂಡು ಈ ಏರು ಅಂದು ಯಾನು 4 ನಿಕ್ ಓಡದ ಈಗ ಈ 4 ಇಡೇ ಬಲ ಅಂದು 4 ನೀರ್ದೆ ಬಲ ಅಂದ್ ಪಣ್ಣಾಗ 4-5 ದೈವ ಅಂಚಿರದು ಮುದೆಲು ಮುಟ್ಟಿ ಸಾನ ಅಂತ ಪನ್ಪುಂಡು ಸಜೀಪ 300 ಮುದೆಲು ಮುಟ್ಟಿ ಅಲ್ಪ ಪೆಲತ ಮರಕ್ 4 ನೀರ್ದು ಆ ಮೂಲಕ ಈ ಮೇಗ್ ಬರ್ಪುನಿ ಪನ್ಪುನ ನಮ್ಮ ಕತೆ ಕೇಂದನ ಐನು ತೂದಾನಗ ಇಂಚಿಡೆತ್ತಿನ ದೈವ ಬಂಡೈತೇನು ಆ ದೈವ ಓಕೆಂಡ ಬಬ್ಬರಿ ಆತ ಶಕ್ತಿವಂತ ದೈವ ಓಕೆಂಡ ಬಬ್ಬರಿ ಆತ ಶಕ್ತಿವಂತ ದೈವನೇ 4 ನೀರ್ದು ಬತ್ತನೆ ಎನರ್ದು ಮಲ್ಲ ಶಕ್ತಿ ದೈ ಪನ್ಪುನ ಎನ್ನಿದು ಮುಲ್ಪರ್ದು ಬಬ್ಬರಿ ಬಲಿತನಿಗೆ ಕಡಲ ಬರಿ ಮುಟ್ಟ ಅಲ್ಪ ಒದುಂತುನಿಗೆ ಅಂತ ಪನ್ಪನ ನಮ್ಮ ಕತೆ ಐಕ್ ಪೂರಕವಾದ ದಾದೊಂಡು ಕೆಂಡ ಕಡಲ ಬರಿ ಇಟ್ಟು ಮಾತ್ರ ಬಬ್ಬರಿಣದ ದೈವಸ್ಥಾನ ಕ್ಷೇತ್ರ ಉಳುಪುನಿ ನಮ್ಮ ಇಂಚಿಡು ಓಲ ಬಬ್ಬರಿಣ ತೋಜಿದ ಕೆಂಡ 4-5 ಪೋಡಿದು ಬಬ್ಬರಿ ಪೋದ ಅಲ್ಪ ನೆಲೆ ಆತನಿ ಆ ಭಾಗಡ್ ಮಸ್ತ್ ಉಂಡು ಕಡಲ ಬರಿ ಇಟ್ಟು ತುಂಡ ಬಬ್ಬರಿಣದ ಕ್ಷೇತ್ರಗಳು ಏತಲವಲ್ಲ ಅವ ಅಂಚ ಪೋತನಿ ಅಂತ ಪನ್ಪನ ಒಂಜಿ ಕತೆ ಅಂಕಲ್ ತೀರಿದ ನಿತ್ಯ ನಮ್ಮ ಸಜಿಪ ಪನ್ಪಿನ ಚಿತ್ತನ ಊರು ಮುಲ್ಪ 4 ಗ್ರಾಮ ಉಂಡು ಸತೀಶನ್ನ ಅವು ಸಜಿಪ ನಡು ಪಡು ಮೂಡ 300 ಸಜಿಪ ನಡು ಸಜಿಪ ಪಡು ಸಜಿಪ ಮೂಡ ಸಜಿಪ 300 ಮಾತ ಆ ಒಂಜಿ ಗ್ರಾಮದ ಕುಲ್ಲ ಆ ನೆತ್ತಪ್ಪಗ ನಮ್ಮ ನೇಮದಪ್ಪ ಎಡೆ ಬರೋಡು ಬರ್ಪೆರೆ ಆಯ್ತು ವಿಶೇಷದಾದ ಕೇಂಡ ಈ 4 ಗ್ರಾಮಡು ಓಲಾಂಡ್ಲ ನೇಮ ಅಪನ ಕೋರಿಗುಂಟಾಪಣಿ ಮೇತದಿ ಗಿಡ್ಡ ಪುರೇರೆಗ ಕೈಲ್ ಕಡ್ಪುನಿ ಇವನ್ ಪೇರು ಮುಲ್ಪ ಕೋರಿಗುಂಟಾಪಣಿ ಕೋರಿಗುಂಟ ಆವಡುಂದಾಂಡ ಈ ಸಾನದ ಪೂಜಾರನ್ನೇ ಪೋಡು ಅಡೆ ಪೋಡು
ಕೋರಿಗುಂಟ ಎನ್ಮ ದಿನಕ್ಕೆ ತುಂಬ 7 ದಿನಕ್ಕೆ ತುಂಬ ಅಪ್ಪ ನೈಕೊಂದು ದಿನ ಅಂದ್ಕೊಂಡು ಆ ದಿನ ತಾನಿ ಪೂಜಾರಿನೇ ಹೋದು ಅಲ್ಪ ಮಾಗನ ದಕ್ಕಲು ಸಂಬಂಧಪಟ್ಟ ನಕಲು ಚಾಕಿರಿ ವರ್ಗ ದಕ್ಕಲು ಬೊಕ್ಕ ಆಡಳಿತ ನಗಲಿತ್ತದು ಕೋರಿಗುಂಟ ಆಪುನು ಕೋರಿಗುಂಟ ಆಯಿ ಬೊಕ್ಕ ಓವೇ ಎಡ್ಡೆ ಕಾರ್ಯ ಶುಭ ಕಾರ್ಯ ಆಪಲೆ ಕಜ್ಜಿ ಪಂಡ ಮದಿಮೆ ಇಲ್ಲೊಕ್ಕೆಲು ಒಂಜಿ ಪೊಸ ಇಲ್ಲು ಕೆಸರುಗಲ್ ಬಾಡ್ನ ಓವುಲ ಒಂದು ತೊಟ್ಟಿಲು ಬಾಡ್ನ ಸಮೇತ ಆ ದಿನಟ್ಟು ಮನ್ಪುಜೇರು ಆ ನೇಮ ಕೋರಿಗುಂಟಾದು ಕೊಡಿ ಜಾನೆಟ್ಟ ಬಂಡರ ಜಪ್ಪು ನೆಟ್ಟ ಬಂಡರ ಜತ್ತನ ಆ ದಿನ ಮುಟ್ಟ ಓವೇ ಮುಲ್ಪ ಕಾರ್ಯ ಮನ್ಪೇರಿ ದೈವದ ಆ ನೇಮದ ಆ ಸಂದರ್ಭ ಆ ದಿನ ಒಂದು ಕನಿಷ್ಠ 2 ವಾರ ನಿಖಲೆ ತೂದುಪ್ಪರು ಸೋಷಿಯಲ್ ಮೀಡಿಯಾದ ಟಿವಿ ಮೆಸೇಜ್ ಬರ್ಪುಣ ಓಲ್ಕೆಂಡ ಪನೋಲಿ ಬೈಲು ಕಲ್ಲುಟ್ಟಿ ದೇವಸ್ಥಾನ ಎಂಕಲ ಮಗನಿಗೆ ಸಂಬಂಧಪಟ್ಟನ ದೇವಸ್ಥಾನ ಸಜಿಪದ ಈ ಮಾಗನೆಡು ಓವೇ ಜನವರಿ ಹಿಡಿದು ಮೇ ಮುಟ್ಟಾಪುನ ನೇಮೋತ್ಸವದ ಸಂದರ್ಭ ಅಲ್ಪ ಅಗೇಲ್ಕೋಲ ಇಪ್ಪುಜಿ ಅಲ್ಪ ಅಗೇಲ್ಕೋಲ ಇಪ್ಪುಜಿ ಅವಳು ಸಮೇತ ಅಲ್ಪಲ ಆಪುಜಿ ಅಗೇಲ್ಕೋಲ ಅಂಚೆ ಅದು ಖಾಲಿ ಇಲ್ಲಾಗ ಸಂಬಂಧಪಟ್ಟದತ್ತು ಆತು ತುಳುನಾಡಿಗೆ ಕಾರಣಿಕ ಕ್ಷೇತ್ರವಾಯಿನ ಪನೋಲ್ವೇಲ್ದ ಅಪ್ಪೇನ ಅಗೇಲ್ಕೋಲ ಸೇವೆಲ ಈ ಸಂದರ್ಭದ ಆಪುಜಿ ಕೋರಿಗುಂಟದ ಒಂದು ವಿಶೇಷ ಎಷ್ಟೋ ಜನಕ್ಕೆ ಗೊತ್ತು ಪೂಜೆ ದಾಯಿಗ ಆ ಸಂದರ್ಭದ ಆಪುಜಿ ಇಂದ ಬಂಪುನ ಆಪುಜಿ ಈ ಕಾರಣಕ್ಕೋಸ್ಕರ ಕೋರಿಗುಂಟ ಅನಾಗ ದೈವಂಗೊಲ್ನ ನೇಮ ಅನಾಗ ಒಲ್ಲ ಸತೀಶನ್ನ ಮುಲ್ಪ ಮಮಲ್ಲ ಕಾರಣಿಕದ ಶಕ್ತಿ ಅವು 4 ಹೊನ್ಪಣ ಚಿತ್ತನ ದೈವ మరి ಸಪರಿವಾರ ದೈವಲ್ಲ ಮುಲ್ಪ ನೆಲೆ ಹತ್ತಿರ ಸಪರಿವಾರ ಪೂರ ಉಂಡು ಬಂಡ ಇರಗ ಚುಂಗುಡಿ ಬೂತೋಲೆಗೆ ನೇಮ ಅಂದ್ ಬಂದ್ಪೇರು ಲಾಸ್ಟ್ ದ ದಿನ ಬಂಡರ ಜಪ್ಪುನಾನಿ ಅವು ಪಿಲಿ ಚಾಮುಂಡಿ ಜುಮಾದಿ ಬಂಟ ಅಂಚ ಮಾತ ಮಸ್ತ್ ಉಂಡು ವೈದ್ಯನಾಥ ಪೂರ ಮುಲ್ಪ ಇಜ್ಜಿ ವೈದ್ಯನಾಥ ಇಜ್ಜಿ ಕೆಲವೊಂಜಿ ದೈವ ಇರಗ ಬೇತತಿ ಗಿಡ್ಡು ಇಪ್ಪುನ ದೈವಲ್ ಮುಲ್ಪ ಇಜ್ಜ ಪಿಲಿಚಾಮುಂಡಿ ಜುಮಾದಿ ಬಂಟ ಬುಡ್ದು ಸಾಮಾನ್ಯವಾದ ಸಪರಿವಾರ ದೈವಲು ಬಾರಿ ಕಡಿಮೆ ಮೂಲ ಜುಮಾದಿ ಬಂಟಲ ಪಿಲಿಚಾಮುಂಡಿ ಒಂದು ಎಲ್ಯ ಗುಂಡ ಬೊಕ್ಕ ಜುಮಾದಿ ಬಂಟನ ಸಾನ ಉಂಡು 2 ಗ್ರಾಮ ಉಂಡು 3 300 ಅಂಚಾದು ಸಜಿಪ ನಡು ಪನ್ಪಂಚಿತ್ತನ ಈ ಊರುಡು 4 ದೈವ ಪನ್ಪಂಚಿತ್ತನ ಇಂಚಿ ಕಾರಣಿಕದ ಶಕ್ತಿ ದಾತುಂಡು ತೋಲೆ ಆ ಜಾತ್ರೆ ದಪ್ಪಗ ಹತ್ತಂಡಾಣ ಸಂಕ್ರಾಂತಿ ದಪ್ಪಗ ಹತ್ತಂಡಾಣ ಏಪ ಬತ್ತನಲ್ಲ ಮುಲ್ಪ ಅವನ ದೈವಡ ನಮ್ಮ ದಾದನಲ್ಲ ಇಷ್ಟಾರ್ಥನ ಪೂರೈಕೆ ಮಲ್ಪಲೆ ಬಂದಿತ್ತಂಡ ಖಂಡಿತವಾದ ಪೂರೈಕೆ ಮಲ್ದೇರು ಬಂದಿತ್ತನ ಪರಮ ಸತ್ಯ ಬಂಡ ತಪ್ಪ ಒಂದು ಖಂಡಿತ ಏತೋ ಜನಕುಲಿಡೆ ಬತ್ತದು ಪ್ರಾರ್ಥನೆ ಮಲ್ಪೇರಿಗೆ ಸತೀಶಣ್ಣ ಜಾತ ಕಷ್ಟ ಪರಿಹಾರ ಮನ್ಪುಲೆ ಹತ್ತಂಡಾಂಡ ಸಂತಾನ ಭಾಗ್ಯ ಮನ್ಪುಲೆ ಹತ್ತಂಡಾಂಡ ಒಂದು ಇಲ್ಲು ಕಟ್ಟರೆ ಇಂಗ್ಲೇ ಮನಸ್ಸಾವನ್ನು ಆ ಇಲ್ಲು ಕಟ್ಟುನ ಚಿತ್ತನ ಭಾಗ್ಯನ ಒದಗಿಸಲ ಮನ್ಪುನ ಚಿತ್ತನ ಪ್ರಾರ್ಥನೆ ಮುಲ್ಪ ಬತ್ತದು ನಮ್ಮ ದೈವಡ ಪನ್ಪೇರಿಗೆ ಖಂಡಿತ ನಂಗೆ ಈ 4 ದೇವಸ್ಥಾನದ ದೈವದ ಶಕ್ತಿ ಎಂಚ ಉಂಡು ಕೇಂಡ ಓವೇ ಪ್ರಾರ್ಥನೆನು ಬತ್ತದ ಪೂಜಾರನ್ನಡ ಒಂಜಿ ಪತ್ತು ಪಂಡುಂಡ ಅರ್ಲೊಂಜಿ ದೈವ ಸ್ವರೂಪಿ ಅದೇ ಪ್ರಾರ್ಥನೆ ಮನ್ಪೇರು ಯಾಕೆಂದ್ರೆ ಅರ್ನ ಪಾತೆರಕ್ಕೆ ಎನ್ನಗನೇ ದೈವ ಅನುಗ್ರಹ ಮನ್ಪೋಡು ಆತ ಶೋಕದ ಒಂಜಿ ಯಾರು ಪ್ರಾರ್ಥನೆ ಮಂತದ್ದು ಒಂಜಿ ಬೂಲಿಯ ಕೊರಿಯರ್ದಂಡ ಎಂಕ್ ವಾ ಕಷ್ಟ ಇತ್ತಂಡ್ಲ ಅವು ನಿವಾರಣೆ ಆಪನ ಭಾರಿ ನಂಬಿಕೆ ಇಡೀ 4 ಗ್ರಾಮದ ಜನಕಲೆಗೊಂಡು ಇಲ್ಲಡ ದದಾಂಡ್ಲ ಬೇತೆ ದುಷ್ಕೃತ್ಯದ ದೋಷೋಲ್ ಮಾತ ತೋಜಿನಿಂದಾಂಡ ಮಾತಾದಿಗಳ ಪ್ರಾರ್ಥನೆ ಮನ್ಪೇರು ಕೈ ಮುಗಿಯರು ಇತ್ತೆದ ಹೊಸ ಜವನೇರೆ ಗೊತ್ತು ಜಿಬುಂಡ ದುಂಬುದಾಕಲ್ ದಾದ ಮಂತು ಅಂತರ್ಕೊಂಡು ಇತ್ತೆಲ್ಲ ಹಿರಿಯಕಲ್ ಇತ್ತೆರನ್ನ ಮನ್ಪೇರಿದಾಗಂಡ ಮೂಲೊಂಜಿ ಅಂಗಾರದಾನಿ ಮೂಲ ಪೂಜೆ ಆಪುಂಡು ಪ್ರತಿ ಅಂಗಾರದಾನಿ ಆ ದಿನ ತಾರಾಯಿ ಗೊರ್ಪೇರು ಬೋಡುಂದಾಂಡ ಆ ತಾರಾಯಿನ ಕೊಂದು ಇಲ್ಲಲ್ಲಿ ಕಟ್ಟುಂಡ ಓವೇ ಅವಗಡಲ ಆ ಪೂಜೆ ಅಂತ ಪನ್ಪನ ನಂಬಿಕೆ ನಮ್ಮ ಈ ನಂಬಿಕೆಗೆ ಯಾನೊಂಜಿ ನೇರ ಸಾಕ್ಷಿದಾದ ಕೇಂಡ ಸಜಿಪ 3 ಗ್ರಾಮ ಎನ್ನನೇ ಇಲ್ಲ ಕೈತಾಳ್ದು ಒಂಜಿ ಬೆಂಕಿ ಪನ್ಪನ ಊರುಡು ಒಂಜಿ ಇಲ್ಲ ಅಲ್ಲಿ ಎಂಗಲ್ ಜಾಲ್ಡೆ ಉಲ್ಲ ಆ ಜಾಲ್ಡು ಉಪ್ಪುನಾಗ ಅಕಲ್ನ ತಾರೆ ಬೂರ್ನಿ ಪಗೇಳ್ಡಿ ಮಧ್ಯಾಹ್ನ 3 ಗಂಟೆಗೆ ಆ ತಾರೆ ಬೂರ್ದು ಇಡೀ ನಡು ಇಲ್ಲಿಗೆ ಬೂರ್ದು ಮಾಡು ಪೂರ ಗೋಡೆ ಪೂರ ಬೂರ್ದು ಒಂಜಿ ಭಾಗ ಬೂರ್ದುಜಿ ಅಲ್ಪ 4 ದೇವಸ್ಥಾನದ ತಾರಾಯಿ ಕಟ್ಟದನ ಉಂಡು ಆ ತಾರಾಯಿ ಕಟ್ಟದನ 10 ಭಾಗನ ಬುಂಡ ಬಾಕಿದ ಪೂರ ಬೂರ್ದು ಅಯ್ಯೋ 10 ಭಾಗ ತಾರಾಯಿ ಅಂಚನೆ ಉಂಡು ಆ ತಾರಾಯದ ರಕ್ಷಣೆ ಏತಿತ್ತಿನಂದು ಬನ್ಪುನಕ್ಕೆ ಯಾನ ನೇರ ಸಾಕ್ಷಿ ಯಾನ ಅಲ್ಪ ಕುದ್ದು ಇತ್ತನೇ ಯಾನ ಅಪ್ಪಗನೇ ಮಾತಾಡಲ್ಲ ಬಂತೆ ಆತ್ಮಲ ನಂಬಿಕೆ ಅದಕ್ಕೋಸ್ಕರನೇ ಎಂಗಲ 4 ಗ್ರಾಮಡು ಈತ ನಂಬಿಕೆ ಉಂಟು ಈ ಕ್ಷೇತ್ರದ ಬಗ್ಗೆ ಆ 9 ತಿಂಗಳು 3 ತಿಂಗಳು ಉಳ್ಳಾಲ್ತಿ ಅಮ್ಮ ದೈವಂಗುಲ ರಕ್ಷಣೆ ಇತ್ತಂಡ 9 ತಿಂಗಳು ಎಂಕಲ್ನ ಮಗನೆ 4 ಗ್ರಾಮ 4 ದೈವದ ರಕ್ಷಣೆ ಉಪ್ಪುನು ಅನ್ಪುನ ಬಲವಾಯಿನ ನಂಬಿಕೆ ಅಂಚ ಅದು ಮೂಲು ಒಯ್ಲ ಮೀರು ಜೇರಿ ಇರಗ ನನೊಂಜಿ ವಿಚಾರ ಪಂಡ್ರೆ ಮರತ್ತೆ ಕೋರಿಗುಂಟ ಆದುಪ್ಪುನಗ ನೆರೊಂಡ್ರೆ ಬಲ್ಲಿ ಆಕೆರೆ ಬಲ್ಲಿ ಈ ಗ್ರಾಮ ಗಲಾಟೆ ಮಂತೊಂಡ್ರೆ ಬಲ್ಲಿ ಈ 4 ಗ್ರಾಮ ದುಂಬುದಕ್ಲ ಬಾರಿ ಮಲ್ಲ ನಂಬಿಕೆ ಒಂಜಿ ವೇಳೆ ಕೋರಿಗುಂಟ ಆದುಪ್ಪುನ ಗಲಾಟೆ ಮಂತಂದ್ರೆ ಆಗ ಬಾರಿ ಮಲ್ಲ ದೋಷ ಉಂಡು ಎದುರುದೇ ನಿರ್ನಲ ಕೋರಿಗುಂಟ ಸಂದರ್ಭ ಏರ್ಲ ಪಿರ ನೆರಿಯರೆ ಹೋಗ್ಜೇರಿ ಗಲಾಟೆ ಅನ್ಪಿರ ಹೋಗ್ಜೇರಿ ಬಂಡರ ಜಪ್ಪಾಡ್ನಿಕ್ಕೆ ಒಯ್ಕಲ ಬೊಕ್ಕದು ಪನ್ಪುನ ಪಾತೆರ ದಯಗಳು ದೈವದ ಬಗ್ಗೆ ಆತ ಪೋಡಿಗೆ ಅಂತ ಬನ್ಪುನ ಹಿಡ್ದಲ್ಲ ಅವು ಭಕ್ತಿ ಬೊಕ್ಕ ಭಯ ಅಂತ ಬನ್ಪಿರತ್ತೆ ಈಗ ಪೋಡಿಗೆ ಅಂತ ಬನ್ಪುನ ಹಿಡ್ದಲ್ಲ ಭಕ್ತಿ ಭಯ ಅಂತ ಬನ್ಪುನ ಇತ್ತಂಡ ಎಂಕೆಲ್ಲ ಯಾನು ಮೀರಿ ಅಂಡ ಕೋರ್ಟ್ರದಲ್ಲ ಮೀರಿನ ಶಿಕ್ಷೆ ತಿಕ್ಕೊಂಡು ಬನ್ಪುನ ಅಂಚಿ ಸತೀಶಣ್ಣ ಪಾತ್ರೊಂದು ಪೋಂಡ ಕಾರಣಿಕದ ಕತೆ ಅವು ಮುಗಿಯುನತ್ತು ದೇವನಾಗ ಆತ್ ಕತೆ ನಮ್ಮ ಸಜಿಪ ನಡು ಗ್ರಾಮಡುಂಡು ಪಂಡ ತಪ್ಪ ಒಂದು
ಸತೀಶ್ ಪೂಜಾರ್ಲೆ ಸಜಿಪ ಬಂದ್ಬಿಡಿಚಿತನ ಈ ಊರುಡು ಅನಾದಿ ಕಾಲರ್ದಿಂಚ ಅವೇತು ಕಾರಣಿಕದ ಕತ್ತಿಲು ಇತ್ತೆಲ್ಲ ಗೋಚರ ಒಂದು ಬಣ್ಣ ತಪ್ಪ ಒಂದು ಈ 4-5 ದೇವಸ್ಥಾನ ಸಜಿಪನ್ ನಡುಡ್ದೊಂಚೂರು ಎದುರು ಈ 3 ಕಿಲೋಮೀಟರ್ ಎದುರು ಪೋನಾಗ ಅಲ್ಪ ಇಂಕೊಳೊಂಜಿ ಬಣ್ಣಗ ಬೋರ್ಡ್ಲ ತುಯ್ಯ ಕೋಟಿ ಚೆನ್ನಯ್ಯರು ಆ ಸೂರ್ಯ ಹಾಕಿದ ಕಲ್ಲು ಬಂದು ಈ ಕೋಟಿ ಚೆನ್ನಯ್ಯರು ಸೂರ್ಯ ಪಾಡ್ದಿನ ಚಿತ್ರ ಕಲ್ಲು ಐತಂಜಿ ವಿಶೇಷತೆ ಅದ ಇತ್ತೆಲ್ಲ ಕಲ್ಲು ಉಂಡಿಗೆ ಮುಲ್ಪ ಖಂಡಿತ ಅವು ನಮ್ಮ ಸಜೀಪ ಮೂಡ ಗ್ರಾಮ ಎನ್ನ ಗ್ರಾಮ ಪಂಡ ಎಂಕಲ ಸಜೀಪ ಮಾಗನೆ 4 ಗ್ರಾಮ ಸಜೀಪ ಮೂಡ ಗ್ರಾಮ ಕೋಟಿ ಚೆನ್ನಯ್ಯರು ಕಣಪಾಡಿ ಡಕ್ಲ ವಿದ್ಯೆ ಕಲ್ತದ್ದು ಗುರುಕುಲ ವಿದ್ಯೆ ಕಲ್ತದ್ದು ಅಲ್ಪ ಅಲ್ಪ ಗರುಡಿ ಮಂತ ಒಂದು ಬಣ್ಣಾಗ ಎಂಕಲ್ನ ಮಾಗನೆಗಳ ಸಜೀಪ ಮೂಡಾಗ ಬತ್ತೇರಿಗೆ ಬಣ್ಣಾಗ ಅಲ್ಪ ದೈವಂಗುಲು ಮೂಲು ಆಡಳಿತ ಅಕಲ್ನ ಸಾಮ್ರಾಜ್ಯ ಅಂಚೆ ಅಕಲ್ಡ ಅನುಮತಿ ಕೇನು ಅಕಲ ಭೂಮಿಡು ಮನ್ಪೋಡುದಂಟ ಅಂಚೆ ಎಂಕಲ ಒಂಜಿ ಗರುಡಿ ಮನ್ಪೇರ ಉಂಡು ನಿಖಲು ಒಂಜಿ ಅವಕಾಶ ಮಂತು ಕೊಡುಗೆ ಅಂದಾಗ ಎಂಕಲ ಮಾಗೆ ನಡುವಲ್ಲ ಮನ್ಪೇರ ಅವಕಾಶ ಇಜ್ಜಿ ನಿಖಲು ಪೋಲೆ ಎಂದು ಪಂಡಾಗ ಒಂಚೂರು ಕೋಪ ಜಾಸ್ತಿ ಕೋಟಿ ಚೆನ್ನಯ್ಯರಿಗೆ ದಯಕೆಂಡ ಎಂಕಲು ಸಮಾಜಗ್ ಶೋಷಿತರಿಗೆ ಈ ವಿದ್ಯೆಯನ್ನು ಕಲ್ಪಾದ ಅಕಲೇನು ಒಂಜಿ ಸ್ವಾವಲಂಬಿ ಮನ್ಪೋಡು ಮನ್ಪುನ ಯೋಚನೆ ಪೋನಾಗ ಈಗ ಅವಕಾಶ ಕೊಡ್ಜಿರತ್ತ ಪಂಡದು ಕೋಪಡ್ ಅಲ್ಪ ಅದು ಪಿದಾರ್ದು ಪೋನಾಗ ಅಲ್ಪ ಒಂಜಿ ಗೋಳಿದ ಮರ ಅಂದ ಗೋಲಿದಾಡಿ ಎಂದು ಪುದಾರು ಆ ಮಿತ್ತಮಜಲ ಕ್ಷೇತ್ರಗ್ ಕೈತಲ ಅದು ಪುನಃ ಈ ದೈವಂಗೊಲ್ಲ ಮಿತ್ತಮಜಲ ಕ್ಷೇತ್ರ ಪಂಡ ಅವು ಪ್ರಮಾಣ ಮನ್ಪುನಂಚಿನ ಪ್ರಮಾಣ ಕಲ್ಲಿತ್ತನ ಜಾಗ ಒಂದು ಪನ್ಪೇರು ಆ ಜಾಗದ ಎದುರು ಇತ್ತನ ಬಾಕಿ ಮಾರ ಕಂಡಾಗ ಮುಕ್ಳು ಕೇಳಿ ಬಾಕಿ ಮಾರ ಕಂಡ ಅಂತದ್ದು ಖುಷಿಯಾದ ಎಂಕಲೆ ಮೂಲ ಅವಕಾಶ ಕೊಡು ಕೊರ್ಪುಜೇರು ಅಲ್ಪರ್ದಾಕಲು ಪೋನಾಗ ಈ ಪಾದೆ ಕಲ್ಲಿಗೆ ಗೋಲಿದ ಮರ ತಟ್ಟಿತ್ತ ಮಲ್ಲೊಂಜಿ ಪಾದೆ ಕಲ್ಲಿಗೆ ಅಕಲು ಸುರಿ ಅಡ್ಜಲ್ನ ಕುತ್ತು ನೇಕ್ ಒಯ್ಕ್ ಕಲ್ಲಿಗೆ ಅವು ಇತ್ತೆಲ್ಲ ಉಂಡು ನಂಗೆ ತೋಜಿದ್ ಇತ್ತೆಲ್ಲ ಉಂಡು ಖಂಡಿತ ಆ ಸೂರ್ಯ ಕಲ್ಲು ಉಂಡು ಅಂತೆ ಮಣ್ಣು ಬೋರ್ದು ಬರ ಅನುವಾದಿತ್ತು ನಮ್ಮ ಇನ್ನು ಜವನಿಯರ್ ಮಾತ್ರ ಸೇರ್ದು ಒಂಚೂರು ಶ್ರಮದಾನ ಮಂತದ್ದು ಇತ್ತು ಒಂಚೂರು ಕಟ್ಟೆ ಲೆಕ್ಕ ಮಂತದ ಅಲ್ಪ ಪಂಡ ಬತ್ತನಕಲಿ ತೋಜಾಡ ಒಂಜಿ ಬೋರ್ಡ್ ಮಾತ ಪಾಡ್ದಿತ್ತು ಒಂಜಿ ಮಾತಿರೆಲ್ಲ ಗೊತ್ತಾವಾಡಂದು ದುಮ್ಮ ಪೂರ ಕೆಲವು ಗೊತ್ತು ಚಂದ ಆಯ್ತ ಕಜಾವ್ ಮಾತ ದಕ್ಕೊಂತೀರು ಅದಕ್ಕೋಸ್ಕರ ಬೈರಲ್ಲಿ ನಮ್ಮ ತುಳುನಾಡದ ಒಂಜಿ ಶ್ರದ್ಧಾ ಕೇಂದ್ರ ಇಂಚ ಉಂಡ ಅಂಚನೆ ದುಮ್ಮದ ಪೌರಾಣಿಕ ಕತೆ ಕುಲುಪುನ ಒಂಜಿ ಕುರುಹುಗು ಸಾಕ್ಷಿ ಆದ ಐ ನಮ್ಮ ನಾಶಾಯರ ಬುಡ್ರೆವೆಲ್ಲಿ ಬರ್ಪುನ ಕಾರಣಕ್ಕೋಸ್ಕರ ನಮ್ಮ RTO ಬಂಟ್ವಾಳ RTO ಚರಣ್ ಉಳ್ಳೇರು ಆ ಬಾರಿ ಮುತುವರ್ಜಿ ಹೊಂದ ಎಂಕಲ್ಡ ಒಂಚೂರು నేను ಮನ್ಪೋಡ್ ನಿಕ್ಲೊಂದು ಒತ್ತಾಯ ಮಂತದ್ದು ಬೊಕ್ಕ ಎಂಕಲ್ನ ಒಂದು ಊರ್ದಾಕಲು ಮಾತ್ರ ಸೇರಿದು ಕೆಲವೊಂದು ಜಾತಿ ಶ್ರಮದಾನಿಲು ಒಂದು ದಾನಿಲು ಮಾತ್ರ ಕೊರ್ದು ಎಂಕಲೊಂದು ಶ್ರಮದಾನ ಮಂತದ್ದು ಐನೊಂಜಿತ್ತ ಬಾರಿ ಶೋಕುಡು ಮಂತದ ಮಲ್ಲ ಮಟ್ಟದ ಹತ್ತನ ಎಲ್ಲೇ ಮಟ್ಟದ ಜನಕ್ಕಲಿಗೆ ತೂಪುನ ಲೆವೆಲ್ಗೆ ಒಂಜಿ ಐನತ್ತ ಮಂತದ ಅಂಚೆ ಅಲ್ಪ ಅದು ಕೋಪೋಡ್ದಾಕಲು ಸೂರ್ಯ ಊರ್ದು ದೈವಂಗುಳ್ನ ಪನ್ಪೇರಿಗೆ ಹಾಕಲು ನಿಕ್ಕಲಿ ಎಂಕಲಿ ಮಂತನ ಅವಮಾನಕ್ಕೊಂದು ಗುರುತ ಅಂತ ಎಂಕಲ್ ಬತ್ತು ಬೋತ ಐಕೆ ದೈವಂಗುಲ ಬೇಕು ನಿಕ್ಕಲ ಅಂಚೆ ಎಣ್ಣೆ ಹೊಡಿಸಿ ನಿಕ್ಕಲಿಗೆ ಅವಮಾನ ಮಂತಿನ ಎತ್ತು ಎಂಕಲ್ನ ಮಗನಟ್ಟು ಐಕ್ ಮತ್ತು ಅವಕಾಶ ಇಜ್ಜಿ ಇಂದು ಪಂಡಿನ ಅತ್ತೆ ಅಲ್ಲ ನಿಖಲ ಶಕ್ತಿದಾದ ಅಂತ ಗೊತ್ತಾಂಡು ಅಂಚ ಅದು ಈ ಬಾಕಿ ಮಾರು ಕಂಡಾಡು ಪ್ರತಿ ವರ್ಷ ಬಾರೆ ಪಾಡ್ರೆಪ್ಪುಂಡು ಆ ಬಾರೆ ಪಾಡಿನ ಹೊರತುಗು ಬಾರೆ ಪಾಡ್ದಾದ ಕುಂಜ ಪೂಜಾರ್ಲು ನಿಂತಿರೋದು ಅವು ಪರಂಪರಾಗತ ಕುಂಜ ಪೂಜಾರಿಂದ ಬೈದನ ಶಂಕರ ಯಾನೆ ಕೋಚ ಪೂಜಾರಿಂದ ಇಂಚ ಕೋಚ ಪೂಜಾರಿ ದೈವದ ಪುದರನ ಕುಂಜ ಪೂಜಾರಿಂದ ಸಂಕೇಶ ದೈವದ ಪುದರವು ಆ ಕುಂಜ ಅಜ್ಜೇರು ಹೋದು ಅಲ್ಪ ಐಕ್ ತಾರಾಯ ಹಾಕದು ಒಂಜಿ ರಡ್ಡು ಮಡಲ್ದ ಸೂಟೆಡು ಐಕ್ ಶುದ್ಧ ಮಂತದ್ದು ಐನು ತರವಳಿ ಧೈರ್ಯದ ಈ ಸಂಪ್ರದಾಯ ಮಂತೊಂದು ಬತ್ತೀರ ಅವು ದೈವಂಗುಲಾನಿ ಆಜ್ಞೆ ಮಂತದ ನನಗೆ ನಿಕ್ಕಲಿಗೆ ಕೊರ್ಪುನ ಗೌರವ ಒಂದು ದಯಕೆಂಡ ನಿಖಲ ಅವಮಾನ ನೆನ್ನಿಡ್ಸಿ ನಿಖಲ ಶಕ್ತಿ ಎಂಕಲೆ ಗೊತ್ತಾತಂಡು ನಿಖಲ ಬತ್ತು ಪೋತಾರ ಬನ್ಪುನ ಎಂಕಲ ಮಗನಿಗೆ ಗೊತ್ತಾಯಿರೋಗೋಸ್ಕರ ನಿಖಲಿಗೆ ವರ್ಷ ಗೊರ ಕೊರ್ಪುನ ಗೌರವ ಅಂತ ಬಂಡದು ಅವು ಈ ನಿಖಲ ಉಂಡು ಇನ್ನಿತ್ತ ಬಾಕಿ ಮಾರ ಕಂಡ ಇಜ್ಜಿ ಸಂಬಂಧಪಟ್ಟನಕ್ಲು ದಾಖಲೆ ಎರನ ಜಾಗಡ ದಾಖಲೆ ಏನು ಮಾಡ್ದೇರು ಕಲ್ಲು ಉಂಡು ನಿಖಲ ನಂಗೆ ಜಾಗ ಉಂಡ ಅಂದು ಬೇತೆ ವಿಷಯ ಆ ಕಲ್ಲು ಉಂಡು ಆ ಕುರುಹು ಉಂಡು ಅವು ನಂಗೆ ತೋಜ ಉಂಡು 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 ಅವು ತೋಜೊಂದು ಉಂಡು ನಂಗೆ ಐನು ತೂವಲಿ ಎಂಕಲಿತ್ತೆ ಬಾರೆ ಪಾಡ್ನ ಕಂಡ ಇಜ್ಜದು ಐನು ಬೊಕ್ಕ ಊರುಗುದಲ್ಲ ಸಮಸ್ಯೆ ಬಲ್ಲಿ ಬನ್ಪುನ ಕಾರಣಕ್ಕೋಸ್ಕರ ಅಲ್ಪ ಕೈತಲ್ದ ಇಲ್ಲದಕ್ಕಲು ದದಾಲ್ನ ಕಾರ್ಯಕ್ರಮ ಅಂಡ ಕೊಣದು ಒಂಜಿ ಪೂದೀಪೇರು ಅಲ್ಪ ಐತ ಮಿತ್ತ ಅಕಲ ಸತ್ಯನ ಇತ್ತೆಲ್ಲ ತಾರಾಯ ಹಾಕುವಿರು ಕೆಲವೊಂಜಿ ಕಾರ್ಯಕ್ರಮ ಅನಾಗ ಅಕಲ ಸತ್ಯನ ಭಕ್ತಿ ಇತ್ತ ಸಂಕೇಶ ಈಶ್ವರ ಪೂಜಾರಿಂದ ಉಳ್ಳೇರು 6 ಲೆತ್ತಂಡ ಬರ್ಪೇರು ಬತ್ತದ ಇಂಚಿನ ಕ್ರಮ ಉಂಡ 5-6 ಮಂತ್ ಪೋಪೇರು ಕಾಂಡ ಬರ್ತದೆ ಇತ್ತೆಗ್ಲ ಒಂಜಿ ಇತ್ತ ಗೊತ್ತಾವಡುಂದಂಡೆ ಈಗ ಅಡ್ರೆಸ್ ಪ್ರಕಾರ ಪನ್ಪುಣಂದಾಂಡೆ ವಿಳಾಸ ಪ್ರಕಾರ ಪನ್ಪುಣಂದಾಂಡೆ ಈಗ ಸಜಿಪ ನಡು 4-5 ದೈವಸ್ಥಾನದ 3 ಕಿಲೋಮೀಟರ್ ಪೋಂಡ ಪೆಲತಗಟ್ಟೆ ಅಂತ ಬರ್ಪುಂಡ ಪೆಲತಗಟ್ಟೆ ಮಾರ್ಗದ ಮೈನ್ ಮಾರ್ಗದ ಬರಿಟೆ ಹೈವೇದ ಬರಿಟೆ ಉಂಡು ಸೂರ್ಯ ಹಾಕಿದ ಕಲ್ಲು ನಮ್ಮ ಬೋರ್ಡ್ ಅಲ್ಪ ಪಾಡ್ದ ಜನಕ್ಕೆ ಗೊತ್ತಾವಡು ಅಲ್ಪ ಬೊಕ್ಕ ತೀರ್ಥ ಎಂಚಿನ ಕತೆ ಪಂಡ ಐನಂಗ್ಲು ಬೋರ್ಡ್ ಬರೆದಲ್ಲ ಪಾಡ್ದ ಕೊಂಚ ಅಲ್ಪ ಸುಣ್ಣದ ಮಾರ್ಕ್ ಮಂತದ ದಯಗಂಡ ಗೊತ್ತಾಯಿರೋ ಜನಕ್ಕೆ ಕಲ್ಲಡು ಖಾಲಿ ಈರ ತೂಯರಂಡ ಆತಮಲ್ಲ ಕಲ್ಲಡು ಎಂಚಿನ ಐಕ್ ಆ ಸೂರ್ಯದ ಜಾಗಕ್ಕೆ ಒಂಜಿ ಮಾರ್ಕ್ ಮಾರ್ಕ್ ಪಾಡ್ದ ಜನಕ್ಕೆ ಒಂಜಿ ಗೊತ್ತಾವಡು ಅಂತ ಬಂದು ಡಿಸ್ಟ್ರಿಕ್ಟ್ ಖಂಡಿತವಾದ್ಲ ನಮ್ಮ ಸಜಿಪದಂಚಿ ಈ ಮೆಲ್ಕರ್ ರೋಡ್ ದಂಚಿ ಬನ್ನಾಗ ಎರಾಣಲ ಒಂಜಿ ಬೋರ್ಡ್ ತುಯ್ಯಾರ ತಿಕ್ಕಂಡ ಹೊರ ನಮ್ಮ ಗಾಡಿ ಉಂತಾಗ ಆ ಒಂಜಿ ಆ ಕೋಟಿ ಚೆನ್ನಯ್ಯರು ಆ ಸೂರ್ಯ ಪಾರ್ದಿನ ಚಿತ್ರ ಕಲ್ಲುದಾದುಂಡು ಇತ್ತೆಗ್ಲ ನಮ್ಮ ಕಣ್ಣಿಗೆ ಗೋಚರ ಆಪುನ ಅಂಚಾದು
ಆಯ್ತು ಒಂಜಿ ಆ ಪೊರ್ಲು ನಮ್ಮ ಮಾತೆಲ್ಲ ತೂಕ ಇತ್ತಲ್ಲ ದಾಪನಗ ಕೋಟಿ ಚೆನ್ನೈ ಪಂಚಿತ್ತಿನ ಶಕ್ತಿ ಅವು ಬರೀ ಮಲ್ಲ ಶಕ್ತಿ ಬಣ್ಣ ತಪ್ಪ ನಮ್ಮ ತುಳುವ ನಾಡು ಅಂಚಾದು ಅಕ್ಲಿನ ಆ ಒಂಜಿ ಕಾರಣಿಕ ನಮಕ್ ಆ ಕಾಲಿ ಇತ್ತೆ ಆ ಕತ್ತೆದ ಮುಖಾಂತರ ಅಂಕಲು ತೆರೆಯೊಂದಿಲ್ಲ ಅಂಚಾದ ಅಕ್ಕಲು ಕೆತ್ತಿನ ಚಿತ್ರನ ಕಲ್ಲು ಇತ್ತೆಲ್ಲ ಅಲ್ವಾ ಉಂಡು ಬಂದ ಚಿತ್ರ ಪರಮ ಸತ್ಯ ಬಣ್ಣ ತಪ್ಪ ಒಂದು ಅಂಚಾದು ಆ ತೂಲೆ ಅಜಿತ ಒಟ್ಟಿಗೆ ನಮ್ಮ ಸತೀಶನೇ ಬಂಡಿಲಕ್ಕನೆ ಅಲ್ಪ ಬರ್ಪನಗಳು ಇವಲ ಆ ಕಜೋವು ಪಾಡ್ರ ಮಾತ ಪೋಚಿ ಸ್ವಚ್ಛತೆಯನ್ನು ಒಂಚಾದ ಕಾಪಾಡಿಗೆ ಬನ್ನಗ ಇಂಚಿತ್ತಿನ ಪರಮ ಪವಿತ್ರವಾಣಿ ಚಿತ್ತನ ಆ ಒಂಜಿ ಕುರುಹು ಜಾಗೆದಾದೊಂಡು ತೂಲೆ ನನ್ನತ ಪೀಳಿಗೆಗ್ಲ ನನ್ನ ಸಾವಿರ ಕಾಲ ಒರಿಯೋಡು ಸತೀಶನ್ ಖಂಡಿತ ಖಂಡಿತ ಏರ್ಲ ಅಲ್ಪ ಬರ್ತದೆ ಆ ಸ್ವಚ್ಛತೆಗೆ ದಯಮಂತದ ಗಮನ ಕೊರಲೆ ಬಂದ ಚಿತ್ತನ ಭಿನ್ನ ಎಂಕಲ್ನ ಸತೀಶನ ಮುಲ್ಪ ಆ ಪೂಜಾರಿ ಅದು ಕೋಚಪ್ಪ ಪೂಜಾರಲು ಲೇರಿಗೆ ಇತ್ತೆ ಆ 31 ವರ್ಷದಿಂದ 4-5 ತಾಯ ದೇವಸ್ಥಾನ ಪೂಜಾರ್ಲು ಆಧಾರ ಆ ಸೇವೆನ್ ಮಲ್ತಂದುಲ್ಲೇರು ಕೋಚಪ್ಪನತ್ ಕೋಚ ಪೂಜಾರಿ ಇಂದು ಶಂಕರಯಾನೆ ಕೋಚ ಪೂಜಾರಿ ಪಂಡ ಶಂಕರ ಅರ್ನ ಮೂಲ ಪುದಾರು ಕೋಚ ಪೂಜಾರಿ ಪನ್ಪುನ ದೈವನಾಮ ಅಂಕಿತ ಅಂಡ ಮೂಲ ಏರೇ ಬರಡು ಗುರ್ತ ಇತ್ತನಕಲು ಬರಡು ಗುರ್ತ ಇಜ್ಜನಕಲು ಬರಡು ಆರ್ನ ಆ ಒಂಜಿ ಪ್ರಸಾದ ಕೊರ್ಪುನ ಸಂದರ್ಭಡ್ ಆರ್ ಮನ್ಪುನ ಪ್ರಾರ್ಥನೆ ಬೊಕ ಆರು ನಂಕ್ ದಾದಂಡ ನಮ್ಮ ಪರಿಚಯಕ್ಕೆ ಏನಾಗ ಅದುಪ್ಪಡು ನಂಗೆ ದೇವೇರೇ ಬತ್ತದು ಆತನ ದೈವನೇ ಬತ್ತು ಪಾತಿರ್ಲೆಕ್ಕ ಅಯ್ಯೋ ಅಂಚಿನ ಒಂಜಿ ಯಾರನ್ನ ಆ ಗುಣ ನಡತೆ ಆ ರೀತಿ ಆರ್ನ ಆಚರಣ ಪದ್ಧತಿ ಆರು ಆ ದೈವಗೋಸ್ಕರ ತನ್ನನ್ನು ತಾನು ಸಮರ್ಪಿತ ಅಂತೊಲ್ದಿರು ಯಾಕೆಂದ್ರೆ ಪೂರ ರೀತಿ ಇಲ್ಲ ಖಂಡಿತ ಅಂಚಾದ ಈ ಕ್ಷೇತ್ರ ಬರ್ಪುನ ದೈವದ ಶಕ್ತಿ ಒಂಜಿ ನಂಗೆ ಗೊತ್ತಾಂಡ ಆ ದೈವದ ಪೂಜಾರಿಲ ಆ ದೈವನ ಅವೇ ರೀತಿ ಆರಾಧನೆ ಮಂತ್ರ ಹಿಡಿದದು ಮಾಗನಿಗೆ ಒಂದು ಶಕ್ತಿ ಜಾಸ್ತಿ ಅಂತ ಮಾಗನ ದಕ್ಕಲು ತಪ್ಪು ಒಪ್ಪಮನ್ ಪೇರು ಅಂಡ ಪೂಜಾರನ್ನೇ ಐನು ದೈವದ ಎದುರು ಮನವರಿಕೆ ಮನ್ಪುನಾಗ ಪ್ರಾರ್ಥನೆ ಮಂತೊನ್ನಾಗ ಎಂಕಲ್ ಬತ್ತದ ಅದೆಲ್ಲ ತಪ್ಪು ಮಂತ ತಂಡಲ ದೈವ ಕ್ಷಮೆ ಕೊಡ್ಕೊಂಡು ಯಾಕಂದ್ರೆ ಆರು ದೈವರದಲ್ಲ ಆರಲ್ಲ ಒಂದು ಸಂಬಂಧ ಅಂಚ ನಮ್ಮ ದೈವನ ಅರ್ನ ನೆಟ್ಟು ಪ್ರತಿರೂಪ ಖಂಡಿತ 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 ಅಂಚಾದೆ ಆ ಮುಲ್ತ ಪೂಜಾರ್ಲು ಆಣಿ ಚಿತ್ತನ ಕೋಚ ಪೂಜಾರ್ಲು ನಮ್ಮೊಟ್ಟಿಗೆ ಲೇರಿ ಕೋಚ ಪೂಜಾರ್ಲು ನಾವು ಪಾತಿರಂದು ಬರ್ಕಬಲೆ ಸತೀಶನೇ ಬಂಡಿಲಕ್ಕನೆ ನಮ್ಮ ಈ ಸಜಿಪನಡು ಕ್ಷೇತ್ರದಾತೊಂಡು ತುಲೆ 4-5 ತಾಯ ದೇವಸ್ಥಾನಡಿ ಕೋಚ ಪೂಜಾರ್ಲು ಕರಿನ 31 ವರ್ಷದಿಂದ ಮುಲ್ಪ ದೈವದ ಸೇವೆಯನ್ನು ಮಲ್ತೊಂದುಲೇರು ಚಾಕಿರಿ ಮಲ್ತೊಂದುಲೇರು ಕೋಚ ಪೂಜಾರ್ಲೆ ಮುಲ್ತ ಸಾವಿರ ಭಕ್ತಿಯರನ್ನ ಬಾಯಿರ್ದು ಬರ್ಪನ ಚಿತ್ತನ ಪಾತೆರದಾದಪ್ಪಕ್ಕೆ ಎನ್ನಗ 4-5 ತಾಯ ದೇವಸ್ಥಾನಡಿ ಆ ದೈವದ ಪ್ರತಿರೂಪನೇ ಕೋಚ ಪೂಜಾರ್ಲು ಬಂದು ಅಂಚಾದು ಕೋಚ ಪೂಜಾರ್ಲೆ ಇರ್ನ ಈ ಒಂಜಿ ಕಾಲಘಟ್ಟಡು ಆ ಮುಲ್ಪದ ದೈವಸ್ಥಾನದ ಬ್ರಹ್ಮಕಲಶಲ ಆದಿತ್ಯನ ರಡ್ಡು ಸಾರತ್ತ 7ನೇ ಇಸವಿಡು ಐದು ದುಂಬೆ ಇರು ಮುಲ್ಪ ಚಾಕ್ರಿ ಮಲ್ತಂದುಲ್ಲರಿ ಕೋಚಪ್ಪನ ದುಂಬು ಕುಳ್ಳಾಡ್ತಿನಾಯ್ ಅದನ್ನು ದೇವರ ಚಾಕ್ರ ಮಲ್ಪನ ಭಾಗ್ಯ ಇತ್ನೆಟ ಪೊರ್ಲು ಅಕಲು ನಡಪಾಂದುಲ್ಲೇರು ನನ್ನ ದುಂಬು ಹಂಚನೆ ನಂಗೆ ಅವು ಭಾರಿ ಮುಖ್ಯ ಅಕ್ಕಲ ಸೇವೆ ಮಲ್ಪನ ಭಾಗ್ಯ ತೂಲೆ ಪೂಜಾರ್ಲೆ ಒಂಜಿ ಕೋಡಿ ಹಿಡಿತಾರೆ ಕುಡ್ಲ ಪನ್ಪುನಕ್ಲ ನಮ್ಮ ಸಜಿಪನಡು ಪನ್ಪುನಕ್ಲ ಅಜಗಜಾಂತರ ವ್ಯತ್ಯಾಸ ಉಂಟು ಪೂಜಾರ್ಲೆ ದೇವನ ಆತು ಜಾತು ಅನ್ನುವ ಒಂಜಿ ಸಾದಿನ ತೀಯರ ಪೋಂಡ ಒಂಚೂರು ಆ ಡಿಸ್ಟೆನ್ಸ್ ತೀಯರ ಪೋಂಡ ಮುಲ್ಪಲ ಐಕಲ ಮಸ್ತ್ ಕಿಲೋಮೀಟರ್ ಪೂರ ವ್ಯತ್ಯಾಸ ಉಂಟುಕೊಂಡು ಅಂಡಲ ಕುಡ್ಲಡಿತ್ತಿನ ಇರೆಗ್ ಈ ಒಂಜಿ ಜಾಗಡಿ ಸಾಕಿರಿ ಮಲ್ಪಡು ಪಂಚಿತ್ತಿನ ಸೌಭಾಗ್ಯ ಒದಗಿನತ್ತೆ ಏತೊಂಜಿ ಖುಷಿ ಅಂಡು ಪೂಜಾರ್ಲಿ ಇರೆಗ್ ಮಲ್ಲ ಭಾಗ್ಯ ಹಿರಿಯಾಕ್ಲ ಆಶೀರ್ವಾದ ಕೋಚಪ್ಪ ಪೂಜಾರ್ಲೆ ಇರ್ನ ನಾಮಾಂಕಿತ ಶಂಕರ ಪಂದಾಂಡಲ ಮುಲ್ಪ ಪೂಜಾರ್ಲು ಆಯ್ನ ಹಿಡಿದು ಬುಕ್ಕಿ ಇರ್ನ ಪೂಜಾರಿ ಕೋಚಪ್ಪ ಪೂಜಾರಿ ಪಂದು ಕೋಚಪ್ಪ ಪೂಜಾರ್ಲು ಆ ದೈವ ದೇವರನ್ನ ಅನುಗ್ರಹಡು 31 ವರ್ಷದಿಂದ ಈ 4-5 ತಾಯ ದೇವಸ್ಥಾನ ಸಜಿಪ ನಡು ಮುಲ್ಪ ಪೂಜಾರ್ಲ ಅದು ಚಾಕರಿ ಮಲ್ತಂದುಲ್ಲೇರಿ ಕೋಚಪ್ಪ ಪೂಜಾರ್ಲೆ ಕೋಚಪ್ಪ ಪೂಜಾರಿ ಬಂದ್ಬಿಡಿಸಿದ್ರೆ ಪುದರ್ ಮುಲ್ಪ ಇರ ಗಡಿಪತಿ ಬೊಕ್ಕ ಬತ್ತನ ಬಂಡ ತಪ್ಪ ಬಂದು ಐದು ದುಮ್ಮು ಶಂಕರ ಆದಿತ್ತಾರೆ ಇರು ದುಮ್ಮದ ಕಸುಬುದ ಆಯ್ತು ನೀರು ಫಸ್ಟಿಗೆ ಸುರ್ಮಂದಿನ ಕಸುಬು ಟೈಲರ್ ಆದಿತ್ತಾರೆ ಇರು ಆ ದೈವದ ಪೂಜಾರ್ಲ ಅದು ಎಂಚ ನೇಮಕ ಅಂಡು ಪೂಜಾರ್ಲೆ 2 ವರ್ಷ ಮೂಲ ಪೂಜಾರಿ ಅವನೇ ನಿಂತು ಅಂತ ಮೂಲ ಇರಲೆ ಪೂರ ಒಟ್ಟ ನಡ್ತೊಂದು ಕ್ರಮಕರ ಆಗ್ತದೆ ಲಾಸ್ಟ್ ನೀವು ಜ್ಞಾನೋಡಿ ಬತ್ತೆ ಬಣ್ಣ ದೈವ ಬಂಡು ಜೋಕುಲು ಸ್ನಾನದ ಮಣ್ಣು 7,000 ಕಾಲ ಅಂಡು ಇಂಕಿತ್ತೆ ಸ್ನಾನದ ಮಣ್ಣು ಮುತ್ತೇಸನ ಜನ ಪೋಂಡತ್ತ ಚಪ್ಪಣ್ಣ ಅಪ್ಪ ಗೊತ್ತಾಗಲ್ಲ ಮತ್ತು ಪಣ್ಣು ಬರ್ಪಿರ್ತೆ ಮತ್ತು ಕುಟುಂಬದಲ್ಲಿ ಪೂರ ಹೇಳಿಕೆ ಅನ್ಕೊಡು ಅಂಚೆ ಪೂರ ಯಾನ ಆ ವರ್ಷ ಜನವರಿ 14 ಬರ್ತೀನಿ ಅವ್ರು ಬೇಟ ಏರ್ಲ ಜನ ಯಾನು ಒಡಿ ಯಾನಿ ನೇಮಕ
ಮಾತಾಡ್ಕೊಂಡು ಹಿರೇ ನೇಮಕ ಮಂತೀರ್ ಆ ನಿರ್ದಿತ್ತ ಮುಟ್ಟಲ ನಾಲ್ಕೈತಾಯ ದೇವಸ್ಥಾನಡು ಪೂಜಾರ್ಲು ಅದು ಕೊಚ್ಚಪ್ಪ ಪೂಜಾರ್ಲು ಅರ್ಣ ಸೇವೆಯನ್ನು ಮಲ್ತೊಂದು ಕೊಂಡ ತಪ್ಪವ पण ಎಂಕ್ಲು ಬಾಕಿದ ಮಾತ ಕ್ಷೇತ್ರ ಪೋಂಡ ಎಂಕ್ಲು ಅಲ್ತ ಒಂಜಾತ್ ಆ ದೈವದ ಪುದರ್ ಮಾತಕ್ಕೆ ಏನೊಂದು ಪುನಾಗ ಎಂಕುಲು ವೈದ್ಯನಾದ ಅದುಪ್ಪು ಎತ್ತನಾಡ ಕಲ್ಲುಟ್ಟಿ ಅದುಪ್ಪು ಪಂಜುರ್ಲಿ ಅದುಪ್ಪು ಇಂಚಿತ್ತಿನ ಪುದರ್ ಪುರಪ್ಪು ಎಂಕುಲು ಪ್ರತಿಯೊಂದು ಕ್ಷೇತ್ರ ತಗೊಂಡುಪ್ಪು ಅಣ್ಣ ನಾಲ್ಕೈತಾಯ ಪನ್ಪಿನ ಚಿತ್ತನ ಒಂಜಿ ಪುದರ್ ಈ ಕ್ಷೇತ್ರಡು ಮಾತ್ರ ಉಪ್ಪುನ ಅತ್ತನ ಈ ಒಂಜಿ ದೈವ ಈ ಕ್ಷೇತ್ರ ಮಾತ್ರ ಉಪ್ಪುನ ಪನ್ಪಿನ ಚಿತ್ತನ ಅಂದೇನು ಕೇನೊಂದು ಬತ್ತೆ ಎಂಕುಲು ಪ್ರಶ್ನೆ ಇಲ್ವಾ ಇಲ್ಲಿ ಒಂದು ಕೊಲ್ಲೂರು ಮುಖಾಮಿಗೆ ಸಮಾನವಾಯಿನ ದೈವ कारण ನಿಮ್ಗೆ ಎಷ್ಟು ವರ್ಷದ ಇತಿಹಾಸ ಉಂಟು ಈ ಒಂದು ಕ್ಷೇತ್ರಕ್ಕೆ 800 ಅದೇ ಈ ಏತು ವರ್ಷ ಉಲ್ಪ ಎಂಜಿ ಚಾಕ್ರಿ ಮಲ್ಪರೆ ಶುರು ಮಲ್ತದ ಪೂಜಾರ್ಲೆ 85 ಡ್ಯಾನು 85ನೇ ಇಸವಿಡು ಆ ನಿರ್ದಿತ್ತ ಮುಟ್ಟಲ ಪೂಜಾರ್ಲೆನ ಪೂಜಾರಿ ಆ ಸ್ಥಾನ ಹಿಡಿತದ ಉಲ್ಪ ಇರು ಚಾಕ್ರಿ ಮಲ್ತಂದು ದೈವದ ಸತೀಶ್ ಪೂಜಾರ್ಲೆ ನಮ್ಮ ಶ್ರೀ ನಾಲ್ಕೈತಾಯ ದೇವಸ್ಥಾನಡಿ ಆ ಒಂದು ಗುಡಿ ಎದ್ದು ಪೊರ್ಲುಂಡ ಆತೆ ಎಂಕಲ್ ಮುಲ್ಪ ಒಂಜೋಚಿ ಚಿತ್ರಣ ಎಂಕಲ್ ತಗೊಂದಿಲ್ಲ ಚಿತ್ರ ಬುಡ್ಪಾಯಿನ ಏನು ಗೊತ್ತಾ ಪ್ರತಿಯೊಂದು ಚಿತ್ರನ ತೂನಾಗಲ್ಲ ಐಟು ಕತೆ ಉಂಡು ಬಂದು ಹುಲ್ಲೆ ಕಾಪುನ ಎಂಕ್ಲಿ ನೆತ್ತವಾಗಿ ದಾದ ಒಂದು ಬರ ಸತೀಶ್ ಅನ್ನೀರಿ ನಮ್ಮ ಸಜಿಪ ನಡುತ್ತ ನಾಲ್ಕೈತಾಯ ದೇವಸ್ಥಾನ ಈತೊಂಜಿ ಪೊರ್ಲಾದ ಜೀರ್ಣೋದ್ಧಾರ ಹೊಂಡ ಬೊಕ್ಕ ಜೀರ್ಣೋದ್ಧಾರ ಆಯಿ ಬೊಕ್ಕ ಒಂಜಿ ಬತ್ತನಕಲೆಗೆ ಒಂಜಿ ವಿಶೇಷವಾದ ಪೊರ್ಲುದ ಗೋಪುರ ತೋಜೋಡುಂದಂಡ ಆಯ್ತು ಅಲಂಕಾರದ ಕಲ್ಪನೆ ಏರ್ನಗೇನ ನಮ್ಮ ಪೂಜಾರಿಣ್ಣನ ಬೇತೆ ಏರ್ನಲತ್ತು ಆರ್ನ ಒಂಜಿ ಕಲ್ಪನೆಡು ಶ್ರೀ ಆರ್ಟ್ಸ್ ಜನಾರ್ದನಾಚಾರ್ಯ ಅಂದುಲ್ಲೇರು ಬಿಸಿ ರೋಡು ಆರ್ನ ಒಂಜಿ ಕೈ ಚಾಲಕಾಡು ಮೂರ್ದು ಬತ್ತನ ಅಂಚಿನ ಈ ಚಿತ್ರಣಗ ಐತನೇನೆ ಕತೆ ಉಂಡು ಬಂದ್ಬಿಟ್ಟು ಸತ್ಯ ಇರು ಪಂಡನ ಮೂಲು ನಮ್ಮ ಪ್ರತಿ ಮಂಗಳವಾರ ಭಜನೆ ಹಾಪುಂಡು ಭಜನೆಗೆ ಕುಲ್ನ ಆಯ್ತ ಪಿರೌಡು ಮಾಕಿದ ನಮ್ಮ ಒಂಜಿ ಸ್ಕ್ರೀನ್ ಇಂಚಿನ ಬ್ಯಾನರ್ ಬಾರ್ದು ಪುಣ ತುಪ್ಪ ಆರು ಒಂಜಿ ತುಲೆ ಈ ರೀತಿದ ಒಂಜಿ ಮಂಟಪ ಮಂತದ ಒಂದು ಏಪಗಲ ಆ ದೇವೇರ್ನೆದುರು ಭಜನೆ ಮಂತಲೇಕನೆ ಆವಡು ಬಂದು ಕಲ್ಪನೆ ಮಂತೇರಂಡ ನೆರದಲ ವಿಶೇಷವತ್ತುಂಡಾಗ ಸೀಲಿಂಗ್ ತುಲೆ ಮಾರಿ ಮಲ್ಲ ಕಷ್ಟದ ಬೇಲೆಂದು ಈ ಸೀಲಿಂಗ್ ದ್ವಾದಶ ಜ್ಯೋತಿರ್ಲಿಂಗ ಒಂದು ನಮ್ಮ ಪೂಜಾರಿ ನನ್ನ ಕಲ್ಪನೆ ಈ ಚಿತ್ರಣ ಆತೇನಿ ಶ್ರೀ ಆರ್ಟ್ಸ್ ಜನಾರ್ದನ ಆಚಾರ್ಯರು ಮಂತೀನಿ ಈ ದ್ವಾದಶ ಜ್ಯೋತಿರ್ಲಿಂಗ ಅಂದು ಪಂಡ ನಮ್ಮ ದೇಶಡು ಭಾರಿ ಪವಿತ್ರವಾಯಿನ ಯಾಕೆಂದ್ರೆ 16 ಜ್ಯೋತಿರ್ಲಿಂಗಲು ನಮ್ಮ ದೇಶಡುಂಡು ಅವೇತೋ ಜನಕ್ಕಲ್ನ ಭಾರಿ ಮಲ್ಲ ಕನ ಆದುಪ್ಪುಂಡು ಈ 16 ಜ್ಯೋತಿರ್ಲಿಂಗನ ತೂವಡು ಬಂದ್ಬಿಡ ಅಲ್ಪ ಪೋಯರೆ ಆಪುಣ ಅಜ್ಜ ಗೊತ್ತುಜ್ಜಿ ಸಜಿಪ ನಡುತ್ತ ನಾಲ್ಕೈತಾಯ ದೇವಸ್ಥಾನಕ್ಕೆ ಬರ್ತದೆ ವರ ದೈವಾಗ ಕೈ ಮುಗಿದು ಸೀಲಿಂಗ್ ತೂಣು ನನ್ನ 16 ಜ್ಯೋತಿರ್ಲಿಂಗ ಮುಲ್ಪ ನಂಗೆ ತೋಜುಂದು ಒಂದು ಪೂಜಾರಣ್ಣನ ಒಂಜಿ ಕಲ್ಪನೆ ಅಂಡ ಗೋಡೆಡು ತುಲೆ ಮುಲ್ಪ ಪುರಂದರದಾಸರ್ನ ಚಿತ್ರ ಬಿಡ್ಪದೇರು ಅವೆರದು ಬೊಕ್ಕ ಪಿರೊಂಜಿ ಚೂರು ಇಂಚಿ ಬತ್ತನ ಶ್ರೀಚಕ್ರ ಏತು ಪೊರ್ಲುಡು ಈ ಗೋಡೆಡು ಬಿಡ್ಪದೇರು ಕೆಂಡ ನನ್ನ ಮಿತ್ತು ತೂಂಡ ಸೀಲಿಂಗಡು ಸುಬ್ರಹ್ಮಣ್ಯ ದೇವೇರು ಲಕ್ಷ್ಮೀ ದೇವೇರು ಶಬರಿಮಲೆ ಅಯ್ಯಪ್ಪ ಸ್ವಾಮಿನ ಅಂಡ ಆಮೇಟು ರಾಮಲಕ್ಷ್ಮಣನು ಪತ ಒಂದು ಪೋಪುನ ಪುಗೆಳ್ಳು ಕುಲ್ಲ ಒಂದು ಪೋಪುನಂಚಿನ ಹನುಮಂತೆ ಅಂಡ ಈಮೇಟೆಂಗಲ ಮಾಗನ ದೇವೇರು ನಂದಾವರದ ಮಾಗನ ದೇವೇರು ಶ್ರೀ ವಿನಾಯಕ ಶಂಕರಣ್ಣನ ದುರ್ಗಾಂಬ ದೇವೇರನ ಒಂಜಿ ಅಲ್ತ ಮೂರ್ತಿ ಅಂಚೊಂಡ ಗರ್ಭಗುಡಿತಲೆ ಅಂಚನೆ ಒಂದು ಚಿತ್ರಣ ಬಿಡ್ಪದೇರು ಇಂಚಿಡು ಭಗವದ್ಗೀತೆದ ಒಂಜಿ ಚಿತ್ರಣನು ಒಂಜಿ ಬಿಡ್ಪದೇರು ನೆತ್ತ ಪೂರ ಕಲ್ಪನೆ ಏರಿಕೆ ಅಂಡ ನಮ್ಮ ಪೂಜಾರಣ್ಣನೇ ಕಲ್ಪನೆಡು ಆರು ಆರ್ಟಿಸ್ಟ್ ಬಿಡ್ಪಾದನ ಮಿತ್ತು ಶಂಖ ಚಕ್ರ ಗದಾ ಪದ್ಮ ನಾಳೆನು ಬಿಡ್ಪಾದೇರು ತುಲೆ ಭಾರಿ ಶೋಕುಡು ಅಂಚಿಡು ಶ್ರೀ ಬಿಡ್ಪಾದೇರು ಇಂಚಿಡು ಒಂಜಿ ಓಂ ಒಂದುಂಡು ಪೂರ ಕಲ್ಪನೆ ನನ್ನ ನೆಕ್ಸ್ಟ್ ಅಂಚಿದ ಗೋಪುರಗೆ ಪೋಯಿ ಮುಲ್ಪ ಗೋಡೆಡು ಶಂಖ ಬಿಡ್ಪಾದೇರು ಐದು ಪಕ್ಕ ನಮ್ಮ ಸೀಲಿಂಗನು ಪಿರ ಈ ಭಾಗದ ಸೀಲಿಂಗ್ ತಗೊಂಡ ಮುಲ್ಪ ದಶಾವತಾರ ಭಗವಂತನ ದಶಾವತಾರ ನಂಗೆ ಮಾತಿರಲ ಕತೆ ಗೊತ್ತುಂಡು ಆ ದಶಾವತಾರನು ಮೂಲು ಸೀಲಿಂಗಡು ಮಿತ್ತು ಉಲಾಯಿಡ್ದು ಇರೆತ್ತ ಮಿತ್ತಿಡು ಬುಡ್ಪದು ಭಾರಿ ಶೋಕದ ನಂಗೆ ಒಂಜಿ ದಶಾವತಾರದ ದರ್ಶನನ ಮೂಲಭೂತ ತೂಪು ಲೆಕ್ಕ ಹಾಪುಂಡು ಕೇವಲ ಬೇರೆನು ಏರನು ನಾಲ್ಕೈತೆ ದೈವನು ತುಯ್ಯರ ಬತ್ತನಂದ ಇಡೀ ಒಂಜಿ ದಶಾವತಾರದ ಚಿತ್ರಣನ ತುಯ್ಯರ ಮುಲ್ಪ ತಿಕ್ಕೊಂಡು ಬೇತೆ ಬೇತೆ ರೀತಿದ ದೇವೇರ್ನ ಚಿತ್ರನ ತುಯ್ಯರ ತಿಕ್ಕೊಂಡು ಪುನಃ ಮಸ್ತ್ ಖುಷಿ ನಂಗೆ ಕೋಚ ಪೂಜಾರ್ಲೆ ಈ ಸಜಿಪ ನೋಡುತ್ತಾ ನಾಲ್ಕೈತಾಯ ದೇವಸ್ಥಾನದ ಕಾರಣಿಕದ ಕಥೆನು ಪ್ರತಿಯೊಂದು ತುಳುವಾಗಲ ಪಟ್ಟು ನೋಡು ಪಂಚಿತ್ತಿನ ಆಸೆ ಅಂಗಲಪ್ಪು ದೀದಿಂಕುಲು ಇನ್ನು ಸೊಲ್ಮೆ ಕ್ಯಾಮರಾದೊಟ್ಟಿಗೆ ಈ ಕ್ಷೇತ್ರಕ್ಕೆ ಬೈದೀನಿ ಅಂಚಾದು ಬರ್ಪುನ ಚಿತ್ತಿನ ಭಕ್ತರಿಗೆ ಇಂಜಿ ಏ ಪಾಕ್ಲಿನ ಜಾತಿ ವೀಡು ತುಯಿ ಬೊಕ್ಕ ಮತ್ಸ ಜನೆಡೆ ಬರ್ರೆಲ್ಲ ಕಾರಣಕರ್ತೆ ರಾವು ಅಂಚಾದು ಓ ಮತ್ತು ಸಮಯಡಿಡೆ ಭೇಟಿ ಕೊರೋಲಿ ಬಂದು ಸಂಕ್ರಾಂತಿ ತಪ್ಪಕ್ಕನ ಅತ್ತಂಡಾಂಡ ಪ್ರತಿ ಮಂಗಳವಾರ ಪ್ರತಿ ವಾರದ ಮಂಗಳವಾರ ಮುಲ್ಪ ಉಪವಾರ ಮಧ್ಯಾಹ್ನ ಪೂಜೆ ಉಂಟು ಮಧ್ಯಾಹ್ನ ಪೂಜೆ ನವರಾತ್ರಿ ಪೂಜೆ ಅವ್ರ ಮದಿನ ಚೌತಿ ಪರ್ಬ ಮಾತಾಡ್ತೇವೆ
ಪ್ರತಿ ಸಂಕ್ರಾಂತಿಗಳ ಮುಲ್ಪ ಸೇವೆ ಅಂಚಾದು ಎರಾವರಿ ಪರವೂರ್ದೆ ಭಕ್ತೆ ಬತ್ತುಂಡಲ್ಲ ಮುಲ್ಪದೊಂಜಿ ಗಂಡ ಪುರ್ಸಾದನ್ನು ಕೊನೊಂಡ ಆಯನ ಒವೇ ಒಂಜಿ ಆಸೆ ಈಡೇರಿಸವನ್ನು ಕೊಂಡ್ಬಳಿಸಿದ್ರ ಪರಮಶಕ್ತಿ ನಾಲ್ಕೈತಯ ದೈವ ಪಂಡ ತಪ್ಪ ಒಂದು ಪೂಜಾರ್ಲ ಎಂಕಲಲ್ಲ ಸೌಭಾಗ್ಯ ಬಂದು ಎನ್ನು ಎಂಕಲು ಈ ಕ್ಷೇತ್ರಕ್ಕೆ ಬರ್ತದೆ ಎಂಕ್ಲೆಗ್ಲ ಬರೀ ಖುಷಿ ಆಂಡು ಐತ ಒಟ್ಟಿಗೆ ಉಡಲು ತಿಂಜಿನ ಪಂಡ ತಪ್ಪ ಒಂದು ನಮ್ಮ ತುಳುವನಾಡು ಪುನ ಚಿತ್ರ ಮಮಲ್ಲ ಕಾರಣಿಕದ ಜಾಗೆಡೆ ಸಜಿಪನಾಡು ಗ್ರಾಮದ ಸಜಿಪನಾಡು ಊರುದ ನಾಲ್ಕೈತಯ ದೇವಸ್ಥಾನಲು ಒಂಜಿ ಅಂಚಾದು ಇಂಚು ಮೇಯ್ಕ ನಮ್ಮ ಬರ್ರೆ ಪುನ ಚಿತ್ರನ ಪೊರ್ತುಡು ದಯಮಂತದ ವರ ಈ ಒಂಜಿ ಕ್ಷೇತ್ರಕ್ಕೆ ನಮ್ಮ ಭೇಟಿ ಕೊರಕ ಈ ಕ್ಷೇತ್ರಕ್ಕೆ ಬತ್ತದ ಮುಲ್ಪ ಕಾರಣಿಕದ ಒಂಜಿ ಆ ಕತ್ತೆ ದಾದೊಂಡು ಕಾರಣಿಕದ ಶಕ್ತಿ ದಾದೊಂಡು నేను ಮಾತಿರಲ್ಲ ನಮ್ಮಲ ಅನುಭವ ಮಲ್ಪುಗ ಮಲ್ಪಣ ಚಿತ್ರ ಪಾತಿರದ ಒಟ್ಟಿಗೆ ಸೊಲ್ಮೆತು ಒಂದು ಪುನಚಿತ್ರ ಮಾತಿರೆಗ್ಲ ಸಾವಿರ ಸಾವಿರ ಸೊಲ್ಮೆನ ಸಂದಾಯಿತ ಮಲ್ತಂದು ನನ್ನ ದುಂಬುದ ಎಗ್ಗೆಡೆ ಕುಡಂಜಿ ವಿಷಯದೊಟ್ಟಿಗೆ ಇಂಕುಲು ನಿಖಲ್ನ ಎದುರುಡು ಬರ್ಪ ಆತನ ಮಾತಿರಲತ್ತು ಒಂದು ಪ್ಲೇ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ನಮ್ಮ ಚಾನಲ್ ಜೈ ತುಳುನಾಡು.